ತೆಲಿಕೆ ಕಂಡನಿ ದಂಡುಗು ಬುಡದಿಲ ಪಿಣಂಡಗಿ ಪಣಡಿದಿ ಪನುವೇರೆ ಓರಡುಲ ಆ ಆ ಕಂಡನಿ ದಂಡುಗು ಬುಡದಿಲ ಪಿಂಡುಗು ಪಂಡಿದಿ ಪನುವೇರೆ ಊರೊಡುಲ ಅಂಡದ ಬಾಯಿನಿ ಕಟ್ಟೊಲಿ ಜನ ಕುಳೆ ದೊಡ್ಡದ ಬಾಯಿಗೆ ಸರಿ ಬೋಬುಲ ಕಂಡನಿ ದಂಡುಗು ಬುಡದಿಲ ಪಿಂಡುಗು ಪಂಡಿದಿ ಪನುವೇರೆ ಊರೊಡುಲ ಜನ ಏರ್ನು ಗೊತ್ತಾನ ಪೆರ್ನೆ ಪೆರ್ನೆ ಪೆರ್ನೆತ್ ಉಬಾರಿ ಪೆರ್ನೆ ಪುದಾರಿಯನ್ನ ಪೆರ್ನೆ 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 ಪಂಡಂಚೆ ಪೇರ್ದಂಚಿನ ಮನಸ್ಸನ್ನ ಮಂಡದೆ ಹಿರಿಯಾಕ್ಳು ಪುದಾರ್ ದೀತೀನಿ ಮನಸ್ಸು ತುಂಬಿ ಗೊತ್ತಿತ್ತು ಓ ಇಂಚಿತ್ತಿನ ಬಾಲ್ಯ ಈ ಬಾಲ್ಯನ್ ತೂನಗನಿ ಖುಷಿ ಅಂಡರಿ ತೂದು ಪೆರ್ನೆ ಅಂತ ಪುದಾರ್ತೀನಿ ಬುಕ್ಕ ಒಂಜಿ ವಿಷಯ ಅನ್ನ ಪ್ರಪಂಚ ಅಂತ ಪನ್ನೆಡ್ದು ಬುಕ್ಕ ನರಮ್ಮನಿ ನಮೂನೆ ನಮೂನದ ಜನ ಕುಳುಪು ಮತ್ತೆ ಕಡಲಿಂದ ಮಣ್ಣೆಡ್ದುಕ್ಕ ಮಲ್ಲ ಮೀನು ಎಲ್ಲೆ ಮೀನು ಮಾತ ಇತ್ತಿನ ಮಾತ್ರ ಎತ್ತಾವು ಕಡಲ ಪ್ರಪಂಚ ಲಾಂಛನೆ ಇತ ಪ್ರಪಂಚದ ಬಗ್ಗೆ ಒಂಜಿ ಆಲೋಚನೆ ಮಲ್ಪುಂಡ ಒಂಜಿ ಪುಟ್ಟನಗನೆ ಒಂಜಿ ನರಮಾನಿ ಕಲುವೇನ ಕೊಲೆಗಾರೇನ ಅದು ಖಂಡಿತ ಪುಟ್ಟುಜಿ ಐಡ್ದು ಬುಕ್ಕದ ಸಮಾಜ ಆಯನ ಆ ಸಾದಿಗೂ ಕುಣಪುಂಡು ನೆಕ್ಕಿ ಯಾನೆತ್ತ ಸಾಕ್ಷಿ ಎಂಚೆತ್ತೇನಿ ಏತ್ ಬರ್ಲುಡುತ್ತೆ ಅಂದಪ್ಪ ಎನ್ನ ಎಂಕಲ್ನ ಹಿರಿಯಕ್ಕಲ್ನ ತುಳಿ ನರಮ್ಮಾನಿ ಮೂಲೋರ್ದೆ ಸಾದಿ ತತ್ತನ ಬುಕ್ಕ ಸಾದಿಗೂ ಕೊನೆರೆ ಬಾರಿ ಬಂಗ ಆಪುಂಡು ಜೀವನ ಅಂತಪ್ಪ ಎನ್ನ ಅಮ್ಮೇರ ನಲ್ಪಡ್ದೆ ತತ್ತದಿಂಡು ಎನ್ನ ಅಮ್ಮೇರೆಗೆ ರಡ್ಡು ಮದಿಮೆ ರಡ್ಡು ಮಂಡ ಒರ್ತಿ ಎನ್ನಪ್ಪೆನ ಮದಿಮೆ ಹಿಡಿದು ಬುಕ್ಕ ಯಾನೊಂಜಿ ಬಾಲೆ ಪುಟ್ಟಿಯನ ಬಾಲೆ ಪುಟ್ಟಿಗ ದಣ್ಣ ಚೂರು ಅಪ್ಪೆಗ್ಲಾರೆಗ್ಲ ಕಟ್ಟಿ ಪಿಟಿ ಅಂಡ್ ಬುಡಿಯೇರಿ ಅತ್ತೆ ಕಟ್ಟಿ ಪಿಟಿ ಅಂಡ ನಾನೊಂಜಿ ಪೊಂಜೋವು ಪೊರ್ಲು ತೋಜಿನ ಏರೇ ಗೊತ್ತು ಮದಿಮೆ ಸಾವು ಮದಿಮೆ ಹೊಡಿ ಕೈ ಬತ್ತಾಯಿನ ಯಾರಿಗೆ ಆ ಪೊಂಜೋವು ಸಿದ್ಧಪ್ಪೇನು ಕೈ ಬತ್ತಾಯಿನ ಹಿಡಿದು ಬುಕ್ಕ ಐಟೋರಿ ಮಗೆ ಪುಟ್ಟಿ ಮಗೆ ಪುಟ್ಟದು ಐಡ್ದು ಬುಕ್ಕ ಎನ್ನಪ್ಪೆ ದುಂಬೆ ಪೋತೇರಿ ಆ ಪೊಂಜೋಳ ಎನ್ನ ಅಮ್ಮೆರೆಗೆ ಹೆಚ್ಚಿನಂಶ ಬುಡೆದ್ದಿ ಗಟಿ ಪುಜ್ಜಿ ತೋಜು ಆ ಪೊಂಜೋಳ ಸೈತೇನು ಆಂಡ ಐಡ್ದು ಬುಕ್ಕ ಅಮ್ಮೆರೆಗೊಂತೆ ಆಸ್ತಿ ಇತ್ತೇನು ಆಸ್ತಿಂದ ಮಣ್ಣೆಡ್ದು ಬುಕ್ಕ ಅವು ಜೋಕ್ಲಿಗೆ ಎತ್ತ ಮಲ್ತದಿಪ್ಪನೆ ಪೋನಾಗ ಕೊನಪೇರ ಐಟ ಐನಂಚಿಂಚಿ ಮಲ್ತ ಎಂಕ್ಲೊಂಜಿ ಚೂರು ಪಾಲ್ ಮಲ್ತೊಂದು ಆಯಗ ಈತಿ ನಿಕ್ಕಿ ಈತಿಂದು ಕಣ್ಣಲ್ಲ ತೇಡು ಪಾಲ್ ಮಲ್ತದ್ದು ಕೊರಿಯೇರಿ ಎಣ್ಣ ಪಾಲ್ ಎಂಕ್ ತಿಕ್ಕಂಡು ಎಂಕ್ಲೊಂಜಿ ಮದಿಮೆ ಮಿನಿ ಆಂಡಿ ಆಂಡ ನಾನು ಐದು ಬುಕ್ಕ ಎನ್ನ ಸಂಸಾರ ಎನ್ನ ಮಲ್ತೊಂದಿತ್ತೆ ನನೊಂಜಿ ವಿಷಯದಾದ ಗೊತ್ತುಂಡೆ ಈ ಪುಂಜು ಎನ್ನ ಸಿದ್ಧಪ್ಪೆ ಸೈ ಹೊಡ್ದುಂಬು ಆರ್ನ ಮಗೇಲ ಆರ್ಲ ಅಕ್ಕಲ್ನ ಪಾಲ್ದು ಒಂಜಿ ಎಲ್ಲಿ ಒಂಜಿ ಜೋಪುಡಿ ಬಾರ್ದು ಕುಳ್ಳುದಿತ್ತೆ ಆಯೆ ಎಂಚಿನೇ ಈ ಒಂಜಿ ಅಂದಗೇರ್ ಬನ್ ಪೇರತ ಅಂಚಾಯೆ ಹುಡುಗಿ ಗೊತ್ತುಲೇ ಅಂತೆ ಪೆದ್ದೆ ಪೆದ್ದೆ ಮೂಡಾಯಿ ಪೋಲಂದಂటే ಬಡಕಾಯಿ ಬ್ಯಾಗು ತೆನ್ಕಾಯಿ ಬಡಕಾಯೇ ಗೊತ್ತಾಪ ಅಂದು ಸರಿ ಗೊತ್ತುಪ್ಪುನೆಂಡ ಉಣ್ಣಿಯರೆ ಮಾತ್ರ ನುಪ್ಪುನೊಂಜಿ ಬಾಯಿಗೆ ತಲ್ಲೊಡ್ದವು ಗೊತ್ತು ಬೇತೆ ಔಲ ಗೊತ್ತು ಅಂದಪ್ಪ ಒರ್ರ ತುನಗ ಪಾಪಲ ತೋಜುನು ಅಂಡ ದಾನೆ ಅಂಡ್ ಗೊತ್ತು ಎನ್ನ ಜೀವನದ ಎಂಕಲ ಪನಿಯರಿ ಎಡ್ಡೆಲಾ ಪೂಜಿ ದಯೆ ಗೊತ್ತುನಿ ನಮ್ಮತ್ತೆ ಒರ ನಮ್ಮ ಜೀವನದ ಬಣ್ಣ ಇತ್ತೆತ ಸಮಾಜ ಒಡೆ ಮುಟ್ಟೆ ಎತ್ತಿದಿನ ಮಂಡ ಎಂಕ್ ಇಂಚೆಂಚ ಆಂಡೆಂದು ಮಂಡ ಒರ ಬನ್ಪಿರು ಅಂತ ಪಾಪ ನಿಕ್ಕುಂಚಾಂಡ ಬಾರಿ ಬಂಗಾಣ ಎದುರುದು ಮಾತ್ರಿ ಅಂಚಿ ಬೇರಿ ಬಾಡಿ ಒಟ್ಟಿಗೆ ಪನ್ಪುಂದದ ಬೇಗ ಮೂಜಿಗಸ ಎಡ್ಡೆ ಅವಡು ಕರಿನೂರು ಸಂದಿ ಈ ಪುರ್ತುಡು ಬಾರಿ ರಾಪೇದಿ ಒಳ್ಳು ದೇವೆರ್ತಿ ಏರ್ತುಲ ಗುಡ್ಡಿದಿ ಸಮಾಜ ಅಂಚ ಐಕೆ ನೇರ್ಡಲ್ಲ ಬನ್ನೇರ ಜನ ಇರ್ಡೊಂಜಿ ಈತೊಂಜಿ ಎಡ್ಡೆ ಪುತ್ತಿನ ಪನ್ಪ ಅದೇ ಅಪ್ಪಗ ಎಂಚಿನಾಡು ಬಂಡೆ ಎನ್ನ ಬುಡೆತ್ತಿ ಒಂಜಿ ಚೂರು ಜೋರು ಲಬುಕ್ಕೊಂಜಿ ಸೇಲೆದ ಪುಂಜಿ ಒಂಜಿ ಏರ್ತಿ ಎಂಚಪ್ಪುಡ್ದು ಗೊತ್ತಿದೆ ಕಂಡ ನಿತ್ತಿಲ್ಲ ಏರ್ಲೊಂಜಿ ಜವಣ ಏರ್ತಿಕೊಂಡು ಕುಟ್ಟುದು ಪಾತೇರ್ನು ಕಂಡಲ್ಲ ಕರ್ತಿ
ಕುಟ್ಟುದು ಬಾತೇರು ಕಂಡನೆಲಕ ಬಾತೇರು ಒಂಜಿ ಕುಟ್ಟುದು ಬಾತೇರ್ನು ಒಂಜಿ ಒಲ್ಪ ಉಂತೋಡು ಏರ್ದೇತು ಸಲಿಗೇಡು ಬಾತೇರು ಒಂದು ಗೊತ್ತು ಬುಕ್ಕ ಅಂಚತ್ತಿ ಒಂಜಿ ಎಂಕುಲ ಉಂಡು ತೋಜ ಹೊಡ್ದು ಒಂಜಿ ಅರ್ಬು ಬುಕ್ಕ ಬುಡೆದ್ದಿಗೆ ಉನ್ಪುನ ಬುಡೆದ್ದಿ ತಿಕ್ಕಾಡು ತೊಂದರೆ ಆಂಡ ಇಲ್ಲಳಿತ್ತಿನೇನು ಮಾತ ಲೆಕ್ಕೋಡ್ ತೆಚ್ಚ ಆಡಂಬರ ಮಲ್ಪುನ ಪೊಂಜನಕಲು ಏಪ ತಿಕ್ಕಿಯರಿ ಕಂಡನಿ ಸಾಲೋಡು ಮುರ್ಕಿ ಎಂದೇ ಲೆಕ್ಕ ನಿಕಂಟಿ ದೇವಂಡ ಇತ್ತನ ನಮಕ್ ಆದಾಯ 500 ನಮ್ಮ ಒಂಜಿ 300 ಖರ್ಚು ಮಲ್ತ 200 ರಿಪೋರ್ಟ್ ಆ 200 ಬೆಂದಂಡ 700 ಖರ್ಚು ಮಲ್ಪುನಕಲು ಇಲ್ಲಳಿತ್ತೇರ್ನ ಓಡಿ ಒರಿ ಎನ್ನ ಸಮಸ್ಯೆ ಏನೆಲ್ಲ ಅಂಚನಿ ಬೊಕೊಂಜಿ ಚೂರು ನಮಕ್ಕಲ ಚೂರು ಅಂಚಿ ಅಡ್ಡಾಭ್ಯಾಸ ಪೊರ್ತು ಪಯರ ಕೆಲವುದು ಉಂಡು ಬರಿತೆಲ್ಲಡಿ ಉಪನತ್ತಿ ಐಟ್ ಮಾತ ಪೊರ್ತು ಪಯರ ಬರಿತೆಲ್ಲಡಿ ಪಾತ್ರೆ ಉಪನತ್ತಿ ಈರಿಯ ನಾನು ಓಡಿ ಓಡಿರ್ಲೆ ತೊಂಪೋಪ ಲೈಫ್ ಇದೈ ಕೋರ್ದಾಟ ಕೊಂಚೂರು ದುಡ್ಡು ತಿಕ್ಕ ನಮ್ದು ತೆಲ್ಲು ಪಾಡುನ ಇಂಕ ಮಾತ ಆದಾದ ಬೇರೆ ಸಾಧಾರಣ ಐತೆ ಒಂಜಿ ಪೊರ್ತು ಬಲ್ಲು ಪಾಡು ನೋಡಿ ಮುಟ್ಟೆತ್ತಿನ ಬುಕ್ಕೋಡಿ ಕಾರ್ಗ ಬಲ್ಲು ಅಡ್ಡ ಸೈಪುಡ ಕೆಕ್ಕಲಿಗೆ ಬಲ್ಲು ಬಾಡನೆ ಬುಡೆದ್ದಿನ ಸೀರೆಯನ್ನು ಮಾತಾಕೊಳೋದು ಕಿದೆತ್ತ ಅಡ್ಡೋಗು ಪಾಡ್ದು ನೇಲ್ ದಾತನ ಅಂದ ಅವಕ್ಕೆ ನಮ್ಮೇರ್ ಮಲ್ತನ ಕಿದೆತ್ತ ಅಡ್ಡ ಪೊಲಿದ್ದು ತಿರ್ತು ಬುರಿಯ ಅಂಚ ಬದಿಕೆ ಆನೆಡ್ದು ಬುಕ್ಕ ಸುಮಾರು ಆಲೋಚನೆ ಮಲ್ತೆ ಅಂಚಿಂಚ ಆದಿತ್ಯ ಸತ್ಯ ಬನ್ಪೆನ್ನ ಒಡೆ ಮುಟ್ಟ ಬಂಡ ಮುಕ್ಕಾಲಿದ್ದಿ ಅಂದ ಎನ್ನ ಪಾಲ್ತ ಮಾತ ಮಾರ್ದೆ ಪೋಯಿನತ್ತ ಅಂದ ದಾಲದ್ದಿ ಬುಕ್ಕ ಕಡೆ ಕಿತ್ತೆ ಬತ್ತದಿ ಆ ಸಿದ್ಯಪ್ಪೆ ಸಹಿತಂಡೆ ಅಂದಗೆ ಬಂಡೆನ ಹುಡುಗಿ ಆ ಬುದ್ಲಿ ಆಯನ ಮಂಗೆ ಅಲ್ತತಿ ಸಿದ್ಯಪ್ಪೆ ಉಸಾರಿದ್ದೆ ಜೆತ್ತನಲ್ ಪಪ್ಪುನಕ ಅಕಲ್ನ ಪಿರೋದ ಕೊಟ್ಟಿ ಹೊಡ್ಕೊಳ್ಳುದುತ್ತ ಬುಕ್ಕ ಪೊಂಜೋ ಸಹಿತ ಬೆಟ್ಟಿಗೆ ಊರ್ದಕ್ಲೆಗೆ ಕಣ್ಣಿಗೆ ಮಣ್ಣು ಹೊಡೆಯರೆ ಬಾಲೆನೊಂಜಿ ತೂವನ್ ಬೇರೆ ಮುಕ್ಕಳುಂದ ಅವಡೆ ಅಂಚ ಮಲ್ತತಿ ಇತ್ತೆ ಇಲ್ಲ ಉಪ್ಪುನೆ ಇಲ್ಲ ಎಂಕಲ್ ನೊಂಡ ಮಾತಾಯನ ಬುದಾರ್ಡುಂಡು ಅಂದಂದು ಬುಕ್ಕ ನೀನೊಂಜಿ ಪನ್ಪುನ ಸರಿ ಜನುಕ್ಕುಲೇನು ಮಾತ ತೂಪುನೆ ಈ ಪ್ರಪಂಚೋಡುಂಡತಿ ನರಮ್ಮಣ್ಯನಾಥ ನಾದುನ ಪ್ರಾಣಿ ಬೇತೆದ್ದಿಗೆ ಗೊತ್ತುಂಡೇರಿ ಬುಕ್ಕ ನರಮ್ಮಣ್ಯನಾಥ ನಾದುನ ಪ್ರಾಣಿ ಪ್ರಪಂಚೋಡು ಬೇತೇನೆ ಇದ್ದಿ ಈತ ಇರಂಜಿ ಪೆತ್ತ ಗೊತ್ತುಂಡ ಪೆತ್ತ ಮೀಪುಂಡ ಪೆತ್ತ ಕೂಲ್ದೆಕ್ಕುಂಡ ಆಂಡಲ ಪೆತ್ತನಾದು ಜತಿ ಪೆತ್ತದ ಅಂಬಿನಾದು ಪೆತ್ತನಾದ ಒಂಜು ವಾರ ಪೆತ್ತದೊಟ್ಟಿಗೆ ಕುಳುಂಡಲ್ಲ ಪೆತ್ತನಾದು ಅವು ಈ ಸಮಾಜ ದುಡ್ಡು ಏತೇ ಮಲ್ಲ ಜನ ಅವಡು ಏತೇ ಮಲ್ಲ ಪುದಾರ್ ದಯಾವಡು ಏತೇ ಆಸ್ತಿ ದಯಾವಡು ರಡ್ಡು ದಿನ ಮೀವಂದೆ ರಡ್ಡು ದಿನ ಕೂಲ್ದೆಕ್ಕಂದೆ ಕುಳ್ಳಿಯಂದ ಕೈ ತಡೆ ಪೋಯರೆ ಅವನಾದು ಏನ ಲೆಕ್ಕನಿ ಯಾನು ಸಾರ್ವಜನಿಕವಾದ ನಾದುವೆ ಕೆಲವು ಹೆಚ್ಚಿನ ನಕಲು ಮಾತ ಅಕಲ ಇಲ್ಲ ಅಕಲ್ ನಕಲ್ನ ಪುಡೆ ತಿನ್ನೆದ್ರು ನಾದೊಂದೆಪ್ಪು ನೆನ್ ಪನ್ಪುಜೆ ರಾತಿ ಆತಿ ಬುಕ್ಕ ನರಮ್ಮನೇನತ್ ನಂಜಿದ ಪ್ರಾಣಿ ಬುಕ್ಕೊಂಜಿದ್ದಿಗೆ ಇತ್ತೆ ತುಲಿ ಒಂಜಿ ಮುಟ್ಟ ಮುಟ್ಟ ಇಲ್ಲುಪ್ಪುಂಡು ಮುಟ್ಟ ಇಲ್ಲುಂದೊಂಡ ಏತಿ ಎಡ್ಡೆ ಈ ಪೆದ ಇಲ್ಲಡಿದು ಗೆಂತದ್ದು 10-15 ಮುಂಚೆ ಆ ಪೆದ ಇಲ್ಲಡೆ ಪೋಪುಂದಾನೆ ಲೋಟೆಡು ಸಕ್ಕರೆ ಈ ಪೆದ ಇಲ್ಲಡೆ ಪೋಪುಂದಾನೆ ಎಡ್ಡೆ ಪರಿಮಳದ ಕಜಿಪ್ ಮಲ್ತಂಡೆ ಎಡ್ಡೆ ತುಂಡು ಅಜತ್ತದ ಆ ಪೆದ ಇಲ್ಲಡೆ ಪೋಪುಂದಾನೆ ಆತಿ ಎಡ್ಡೆ ಎಡುಪಾಡು ಎಡ್ಡೆ ಎಡುಪುನಗಂಡೆ ಬರಿತೆಲ್ಲದೆ ಒಂಜಿ 2 ಜನ ಕುಳ್ಳುನ ಮುಕ್ಕಳಿಗೆ ಕನಾಡು ಇಂಚಿದೆಲ್ಲದೆ 4 ಜನ ಕುಳ್ಳುನ ಮುಕ್ಕಳಿಗೆ ಕಣಪಿ ಅಯ್ಯರ್ದು ಯಾನು ಮಲ್ಲೆ ತೋಜೋಡು ನಂಜಿ ಅವೇ ತುಲೆ ಆಪೆದ ಇಲ್ಲದ ಪೋದೊಂಜಿ ಮಗಲೆಗೊಂಜಿ ಎಲ್ಲಿ ಒಂಜಿ ಬಂಗಾರ ಕೊನಾಡಿ ಕೆಬಿಗೆ ಈ ಪೆದೆಲ್ಲ ಇಕ್ಕಿ ಸಾಲ ಮಲ್ತಂದ್ರೆ ಕೆಬಿ ಮುಚ್ಚುನ ಬತ್ತೊಂಬರ್ಪಿ ಅಯ್ಯರ್ದು ಯಾನು ಮಲ್ಲೆ ತೋಜೋಡು ಈ ಪೆದ ಇಲ್ಲದೆ ಒಂಜಿ ಪರತ್ ಗಾಡಿ ಬತ್ತೊಂಬರಡು ಆ ಪೆದ ಇಲ್ಲದೆ ಸಾಲ ಮಲ್ತದಲ್ಲ ಹೊಸ ಗಾಡಿ ಕಣಪಿ ಒಂಜಿ 2 ತಿಂಗಳು ಪೊಣ್ಣಗ ಸಾಲದೆ ಗಾಡಿನ ತುಂಬು ಕುಡಂಜೆ ಕಟ್ಟದು ಹೋಯ್ತು ಅಂಪೋಪಿ ಆಂಡಲ ಕಣಪಿ ಯಾನು ಬೇಡ್ದೆ ಹೆಚ್ಚ ತೋಜೋಡು ಅಂದಿ ನರಮ್ಮಾನಿ ಬುಕ್ಕ ನಂಜಿ ತೋಜ ಒಂದೇ ಪನ್ಪುಣೆ ಒಂಜೆಟ್ ಮಾತ್ರ ಮರನಾಡು ನಂಜಿ ತೋಜ ಈ ವಾರುಡ ಇಲ್ಲ ಒಂಜಿ ಸೈತಿಂದ ಬರ್ಪಿಯರ ಎನ್ನೆಲ್ಲ 2 ಸೈಯರ್ನೇರ್ಲ ಬನ್ಪೇರ ನಂಜಿ ತೋಜ ಒಂದಿನ ನರಮ್ಮನಿ ಪಂಡ ಮರನಾಡು ಮಾತ್ರಿ ಅಂಚ ಇತ್ತೆ ಎಂಚಿನದ್ ಮಂಡ ಈ ಮೂಲು ಬುಡೆದ್ದಿನ ಕಿರಿಕಿರಿ ಮಾರೇರೆ ತಡೆಯರ ಎಂಚಿನ ಮಲ್ತದಲ್ಲ ದುಡ್ಡು ಮಲ್ಪುಡು ಎನ್ನ ಮನಸ್ಸು ಕೇಳಿಜ ಬಾಲೆನ್ ತುನಗ ಓರೋರ ಪಾಪಲ ತೋಜು ಆ ಎಂಬಿಯುಲ್ಲೆತ ಎನ್ನ ಅಮ್ಮೇರ್ನ ಎಲ್ಲಿಯ ಮಗಿ ಆಯನ್ ತುನಗ ಎಂಕ ಮೆಗ್ಗಿನ ನೇರಲ್ಲ ಎಡ್ಡೆ ಆಪುಜಿ ಅಂಚಿನ ಮಾತ ಮೆಗ್ಗಿ ಅಂಡ ನನ್ನ ಅದಿ ಆಂಡ ದಾತ ಗೊತ್ತುಂಡಿ ನನ್ನ ಕಣಿಕರ ಮಾತ ದೀಯರೆ ಬಲ್ಲಿ ಏರ್ಡಲ ನಮ್ಮ ನರಮನೆ ಲೆಕ್ಕ ಬದುಕೋಡ ಕನ್ನಿಕರ ದೀಯರ್ನೆ ಬಲ್ಲಿ ಕಣ್ಣಿಗೆ ಕೈ ಬಾಡ್ಲೆಕ್ಕ ಬಾತೆರ ತಿರುವ ಬದುಕೆರ ಹಾಕೊಂಡು ಕನಿಕರ ನನ್ನ ನಮ್ಮನ್ನು ದೊಂಕುಣ್ಣಿ ಐಕಿ ಈ ಸರ್ತಿ ಅವನೊಂಜಿ ನಿಗಂಟು ಮಲ್ತದೆ ಎಂಚ ಮಲ್ತದಲ್ಲ ಆಯನ ಬೊದುಲನ್ ಒಂಜಿ ಅಡೆಗೆ ಒಂಜಿ ಮಡಿತದೆ ಈ ಒಂಜಿ ಜಾಗನಿ ಎನ್ನ ಬುದಾರ್ನ ಮಲ್ತವನು ಬುಡೆತ್ತಿನ ಒಂಜಿ ಎಂಚಿನ ಬುಡೆತ್ತಿನ ಪಿಟೈ ಬಾಟ್ನಂದ ತವು ಕಾಲಿಗೆ ವ್ಯವಸ್ಥೆ ಹಾಕೊಂಡು ಎಂಚಿನ ಒಂತೆ ಜಾಗನು ಮಾರ್ದಲ್ಲ ಹೊರತ ಸಾಲನಾಡ
ಒರಿನೆಟ್ಟು ಒಂಜಿ ನರಮನೆ ಲೆಕ್ಕ ಬದುಕೋಲಿ ಆತ ಅಂಚ ಪಿದಾಡ್ತಿನಿತ್ತೆ ಇತ ಇತುರ್ತು ಬರೋಡಾಂಡ ಅಲ್ಲಿ ಬರೋಡಾಂಡ ಇತ್ತು ಬರ್ತು ಒಲ್ಪ ಪೋತಾಳಂದು ಗೊತ್ತು ಇತ್ತೆ ನೋಡ ಬರ್ಪುಣೊಂಜಿ ರಂಪು ತೂಲಿ ಬರ್ವಾಳು ತೂಕ ತೂಕ ಓಡೆ ಪೋತಾಳಂದು ತೂಕ ಬರ್ವಾಳು ಮಲ್ಲಿಗೆದ ಪೂತರಿಕಿ ಮುಡಿತೀನ ಪೊರ್ಲ ಕಂಟಿದ பூவம்மா மல்லிகித பூத்தரகி முடித்தின ಮರ್ಲೆ ಮರ್ಲೆ ಪೆರ್ನನ ಮುಡಿದಿ ಊರುಡೆ ಪೊರ್ಲರಂಬೆ ಮರ್ಲೆ ಪೆರ್ನನ ಮುಡಿದಿ ಊರುಗು ಪೊರ್ಲು ರಂಬೆ ಮಲ್ಲಿಗೆದ ಪೂತರಕ್ಕೆ ಮುಡಿದಿನ ಪೊರ್ಲ ಕಂಟಿದ பூவம்மா ನಿನ್ನ ಸುರ್ಪನೆ ನಿನ್ನ ದಾನೆ ಎಂಜುಕುಲ್ಲ ಒಂದು ಕೊರಂಗುದಲಕ ತೂಪುನಿ ಕೊರಂಗುದಲಕ ಇಂದಿ ಎಂಚಿನ ಮಾರಾಜ ಎಂದು ಮಾತ ಎಂಜಿನ ತೇರು ಬಿದ್ದಾಡ್ನೇನ ನಿನ್ನ ಮಾತಾ ಹಾಕುಡು ಒಂದು ಒತ್ತದ ದಾದಿ ಎಂಚುಪುರ ಬಂದ್ರೆ ಬೋಚಿ ಬಂದ್ರೆ ಓಡ್ಚಿ ಮಗ ಇಂಚ ಪಾಡಿಂದ ತೇ ಜನಕುಲ್ ತೂಪುನಿ ಎಂಜಿನ ತೂಪು ನಾನು ಬನ್ನಗೆ ಎತ್ತಿ ಜನ ತೂಂದಿ ತಿರುಗುತ್ತಂಡೆ ನಿಂದ ಉಂಡುಂದು ತೋಜಾರ ಗಾಡಿದ ಬೋರಿಗೆ ಬಾಡೋಲೆಕ್ಕ ಬಾಡೋಂ ಬಾರ್ಪುನು ಮಗ ಇರ್ಲೆಕ್ಕ ನಟುನ ಲೆಕ್ಕ ಬೋಡ ದರಿದ್ರ ಬತ್ತಿ ಲೆಕ್ಕ ತೋಜು ಮೇರೆ ತುಯಿ ಪೆಟ್ಟಿಗೆ ಹೆಂಗ್ ಬೊರ್ಚಿಂದೆ ಆಪು ಯಾ ನಾನಿ ತಾಯಿ ಮೇರಡಕ್ಕ ಇನ್ನೇನು ಕಟ್ಟಾತೇನ ದೇವರೇ ಗೊತ್ತು ಅವಳ ಸಂತೆದತ ಬಂಗಾರದ ಬಾಡ್ನ ಯೋಗ್ಯತೆ ನನಗೆ ಇತ ಮಾತೆರ್ಲ ಮಲ್ಲಕ್ಲು ಪುರ ನೇನು ಎಟ ಬಂಗಾರ ಕತ್ ಬಾಟ್ನ ಬೊಕ ಮಾತೆರಡಪ್ಪನ ಸಂತೆದನೆ ಅಂದ ಮಾತ್ಮದಪ್ಪ ಸಂತೆದ ತಾಲಿ ಕಟ್ಟುವರಿಗೆ ಬೊಕ ಮಲ್ಲ ವಿಷಯ ಇಂಚಿನ ಅಂದ ಅಂಜಿನಕ್ಲು ಲೇರ್ ತಾಂಡಲ್ ನಿಕ್ಕುವ ಮರ್ಲಿ ಎಂಚಿನೇನು ಮಾತ ಪಾಡೊಂದು ತಿರ್ಗೊಂದು ಪೋಪನು ಅಂಚತ್ತಿ ಇಂಚತ್ತಿನ ಊರ್ದಾಕಲು ಪನ್ಪುಡೆ ಎಂಚಿನ ಬಣ್ಣಗನೆ ಮರ್ಲೆ ಪೆರ್ನಾನ ಬುಡೇತಿ ಬಾರಿ ಪೊರ್ಲು ದಾಳು ಹಾ ಯಾನು ಪೊರ್ಲು ದಾಳು ಅಂತ ಬನ್ಪೇರಿ ಇರೆ ಗೈಟ್ ಪುದಾರ್ತಿಕ್ ನೀವು ಮರ್ಲಿ ಅದೇ ಹಾ ಇಂಚೆ ಎತ್ತಿನ ಮರ್ಲಿ ಎಂದು ಬರ್ಪುನು ಹೆಂಕಂದ ನಾನೇನ ತೂಯಿ ಪೆಟ್ಟಿ ಪೊರ್ಲು ಏನಂತ ತೂದು ಮರ್ಲಾಪನ ಇತ್ತಲೆ ನಾವು ಪನ್ಪುನ ನರಮಣ್ಯನ ಆದಾಯ ಪಂಡ ಎಂಚಪ್ಪೋಡು ಕಾರ್ಗ ಪಡ್ನ ಜೋಡ್ದ ಅಂಚಪ್ಪೋಡು ಗೊತ್ತಾನ ತರೆದು ಪೋಡು ಕಾರ್ಗ ಪಡ್ನ ಜೋಡು ಸರಿ ಇತ್ತಿನ ಮಾತ್ರ ನರಮಣ್ಯನ ಸರಿ ನಡಪೆರೆ ಆಪಣೆ ಜೋಡು ಉದ್ದಾನಂದಾಂಡ ದಾನೆ ಆಪುಡು ಕೆಸರ್ ಅಟ್ಟುಂಡು ಗುದ್ಯಾನಂದಾಂಡ ಕಾರ್ಗ ತುಚ್ಚೇರ ಶುರು ಮಾಡ್ಕೊಂಡು ಕಾರ್ ಎತ್ತರದ ಮುಟ್ಟು ಬಾಡಿ ಎರಂಡ ಅಂಚನೆ ಇಂಚ ಪೋಪು ಚೇರ ಕೆಲ ಮಾತ ಇಂಚ ಅವು ಆಪುಂಡ ಅನೇ ಪನ್ನೆನ ಅರ್ಥ ಅಲ್ಪು ಎದುರೆದುರು ಬಾತಿರಂದು ಒಪ್ಪನ ತೊಟ್ಟಾರೆ ಎಂಚಿನ ಮೇರೊಂದು ಮನುಷ್ಯನೇ ಅತ್ತಂದಿ ಲೆಕ್ಕ ಬಾತಿರ ನರಕದಾರಿ ಎಂಕ ನಿನ್ನ ಇಂದು ಮಾತ ತೀಯ ರೆಡ್ಡಿ ಆಪಿದ್ಯಾ ಎಂಚಿನ ತೂಯ ರೆಡ್ಡಿ ಆಪಿದ್ಯಾ ಮತ್ ನನಗೆ ತಾಳಿ ಕಟ್ಟಿದೆ ಪನ್ ಪೂಜೆ ಹಾಗಾಟಿ ಈ ಎಣ್ಣೆ ಇಲ್ಲಡೆ ಬಚ್ಚಿ ಬುಕ್ಕ ಎಣ್ಣೆ ಮುಕ್ಕು ತಿಂದೇನೆ ನಾನು ಮಾಡ್ತೀನಿ ಓ ದೇವ ಮೇರೆಗೆ ದಿನಲ್ಲ ನಲ್ಲ ಬೈಜ ಎಂಜಿನ ದಿನ ವೈಜಿ ಬಕಂಚಿನ ಕರ್ಮ ನಿನ್ನ ಮಾತಿ ಮೇಪಣೆ ಕ್ಯಾನ್ ಎರಡು ಪಕ್ಕಿ ಬತ್ತು ನಿನ್ನ 19 ದಿನ ಮಾರಿದ್ದೆ ಭಾಷೆತ್ತಿನಲ್ಲ ಎಣ್ಣ ಭಾಷೆಯಲ್ಲಿ ಎಂಚಿನ ಬಣ್ಣಲ್ಲ ಬದುಕುದು ಆಯ್ನ ಇತ್ತೆ ತಾನೇ ಯೋಚನೆ ಮಲ್ತೋಡು ಎಂಜಿನ ಯೋಚನೆ ಇತ್ತೆ ಪೂರ ಆಯ್ಬಕತ್ತೆ ಮಾತ ಮಾಸ ತಿಂದ ಉಂಟಿತ್ತ ಹಾ ಅಂತ ಇರುವ ಅಪಗ ಪೊರ್ಲುಗು ಮರ್ಲಾತಾರೆ ಇತ್ತ ಮಾತ್ರ ಕೂಲಿ ಮಾತ ತುಳ ಓಡಿ ಓಡಿ ಎತ್ತಿದಿಂದ ಓಲ್ಲಪ್ಪಡು ಕೂಲಿ ಬಂಜಿ ಬಾಯ್ಡೆ ಉಂಡತ್ತ ಯಾವ ಬೇಲಿಗೆ ಸೂನ ಮಾಡ್ಲಾಕ ದೂರ ದೂರ ಒಂಜಿ ಇತ್ತೆನ್ನ ಓಲ್ಲ ಗ್ರಾಚಾರ ನಿನ್ನ ಕೂಲಿ ಗ್ರಾಚಾರ ನಾನು ಇಡೇ ಮುಟ್ಟೆ ಎತ್ತಾ ಇನ್ನೆ ನಿನ್ನ ಕೂಲಿ ಏನೇ ಬನ್ನಿ ಹಿಂಚಿನ ಮಕ್ಕ ಜನಕ್ಕಲು ಮರಲಿಂದ ಪಣಂದ ಕೊಲ್ಲಿರ ಮರಲಿ ಕೂಲಿ ಅನ್ನದು ಮದ್ಮಾನಗೆ ಎಂಚನೆ ಇಜ್ಜಾಂಡ ಮದ್ಮಾನಗೆ ಎಂಚತ್ತಂడి ಎಂಚೈತನು ಮದ್ಮಾನ ಸರಿ ಇತ್ತಿಂತ ಪರಪೇರ್ ಹಿಡಿದು ಕಡೆ ಆಯ್ತಾಯಿ ಪರಪೇರ್ಲೆ ಇವಂತ ಉರ್ದೋಂ ಬರಡು ಪೊರ್ಲು ತೋಜುಡು ನಾನು ಈರು ಬಾರಿ ಜವನ್ನೆ ಲೆಕ್ಕನ ಈರು ಯಾಪಲ ತರಕ್ಕೆ ಬಣ್ಣ ವಾಡೊಂದು ಒಪ್ಪುವರು ಹೌದಾ ಪನ್ ಪೂಜಾರಿ ಊರು ಬಣ್ಣ ಹಣ್ಣು ಬಲ್ದು ತೋಜುಡು ಅಂದ ಯಾನು ಬಣ್ಣ ಪಾಡಂದೇನು ಇಂಚನೆ ಇಜ್ಜ ನರಕದಾರಿ ಅತಿ ಯಾಪಲ ಯಾನು ಇವ್ರಟ್ಟು ಒಂಜಿಕೆ ನಿಂಚುವಲ್ದಾನೆ ಇರೇನು ಮುಟ್ಟಾರ ಲೆಡ್ಡೆ ಆಪಿಸಿ ದಾನೆ ಮುಟ್ಟಾರ ಲೆಡ್ಡೆ ಅತಿ ಇರವು ಪನ್ಪಾರು ವಾಸನೆ ಅರ್ಪುಂಡು ಎಂಜಿನ ವಾಸನೆ ಪುನಃ ಒಂಜಿದಿವೆ ಗೊತ್ತುಂಡ ಪುನಃ ದಾನೆ ದಾನೆ ಇರ್ ಬೇತಕಲ ಪನ್ ಪೂಜಾರ ಎಂಜಿನಂದು ಪುನಃ ವಾಸನೆ ಅರ್ಪುಂಡು ನರಮಣೆನ ಪುನಃ ಅಂದು ಅಂದು ಅಂಚನೆ ಇರ್ಲ ಅಂಚನೆ ಹೈಕ್ ಬನ್ನಿ ಅನ್ ಮೀ ಪೂಜಿಂದ ಅಂದು ಅಂಚನೆ ಮಲ್ಪುನಿ
ಮಲ್ಪುಣಿ ಅಂಕೇನೆ ತಬಕ ಪನಂದೇವ ಸೈಪುಣಿ ಅನು ಪುನತ್ತಲಕ ಮಲ್ತನೆ ಪುನತ್ತಲ ಕತ್ತನೆ ಎನಂತೂನಕ ತಾಳೆ ಮೇರೆಗೆ ಏರುನಿ ನಾನೇ ಏರ್ನೊಂದು ಬಂಡ ಏನನ ಈ ಜಾಗಕ್ಕೂ ಕೊಣತಿನ್ನೆ ಈತ್ ಮಲ್ತನೆ ಆ ನಮ್ಮನೆ ಎನ್ನಮ್ಮನ ಪಾಲ್ ತಿಕ್ಕ ನರಮನೆಲ್ಲ ಕೈತಿಜ ನಿನ್ನ ಈ ನೆಟ್ಟತ್ತ ನಿನ್ನ ಅರ್ಬುಡು ಇತ್ತಿನ ಮಾತ ಮಾರದು ಮುಕ್ಕು ತಿಂದದ್ದು ನಾಯಿನಿ ಎಂಕ ಅಪ್ಪ ಕತ್ತ ಗೊತ್ತ ಇನಿ ಬತ್ತಿ ಬಕ್ಕ ಇರಡ ಉಪ್ಪುನೆ ಆತೆಂದು ಐನು ಮಾತ್ರ ತಾ ಮುಳಿತ್ಯ ಎಂಕ ಅವ್ವತ್ತಿ ಎಂಕತೆ ಮಂಡೆ ಚಾಪ್ ದಾದ ಮಲ್ಪುಡು ಗೊತ್ತಾಪುಜಿ ಮಾರೇಜಿ ದಾದ ಮಲ್ಪುಜಿನ ಕುಲು ಒಂದು ತರಗಿರಿ ಮುಳಿ ದಾದ ಮಲ್ಪುನ್ ಗೊತ್ತು ಪುಜಿ ಬಂಡ ಎಂಚೆ ನಾನೇ ಅಂಚತ್ ಈತ ನಮ್ಮ ಎಂತು ಸಾಲೋಡು ಮುರುಕುದುಂಡು ಸಯ್ಯರೆ ಮನಸರ್ ಪುಜ ಸೈತಿನ ಕೂಡ ಈತ ಮಲ್ಲೆ ಅವಡನ್ನು ಯಪ್ಪ ಯಾನ್ ಸಾಯಿ ಪುಜಿ ಇರ್ಬಡ್ತನ ಬೋಪುನ ಬೋಲೆ ಎಂಕು ಸಯ್ಯರೆ ಪುಜಪ್ಪ ಅಂದೆ ಯಾನೊಲ್ಲ ಪೋಂಡ ಮೋನೆ ಕೇರಿ ಸುಲಭ ಅವಡು ಮೂಂಕುತ್ತಿದೆ ಪೇರುಂಡತ ಅವಿಜ್ಜಿ ಹೆಜ್ಜ ಇದ್ದದಕ್ಲೆ ಕಮ್ಮಿ ಆತಿ ಅಂತ ಮಾತಲ್ಲದೆ ಪುಜಿ ಕರಿಯಾನಿ ಕರಿ ನೊಂಜಿ ಬೋಪುಂಡ ಐಲದೆ ಪೊಡಿ ನೊಂಜಿ ಬೋಪುಂಡು ಐಲದೆ ಪೊಡಿ ಅಂತ ತಾಳಿ ಇತ್ಯತ ನೆಟ್ಟು ತಾಳಿ ಉಂಡು ಓಡು ತಾಳಿ ವಿರಾದ ಬೇಟಿದೀತೆ ಎದುರು ತೋಚ್ಪಾರವಲ್ಲಿ ಹೌದು ಉಪ್ಪಾಡು ಜನಕುಲಿ ಕಣ್ಣು ಮಣ್ಣು ಪಾಡು ಜನಕುಲಿ ನಂಬ ಅವಡು ನಾನು ಮಿಂಚನೆ ಇಪ್ಪಡು ಅಂಚಾದ ನಾನೇ ನೀನು ಪಿಸಿರ್ತಾನೆ ನಾನೇ ಪಿಸಿರತ್ತು ಎಂಕ್ ನಾ ಯಾನು ನಿನ್ನನೆ ಕಾತೊಂದಿತ್ತಿನ ಎಂಚಿನೆಕ್ಕು ಗೊತ್ತು ಇತ್ತೆ ಯಾನು ಮಂಡೆ ವೆಚ್ಚ ಒಡುಲ್ಲೆ ಇನ್ನು ಯಾನೊಂಜಿ ನಿರ್ಧಾರಕ್ಕೆ ಬರ್ತದೆ ಇನ್ನು ಯಾನೊಂಜಿ ನಿಘಂಟು ಮಲ್ಪುಂಡು ದೇವೇರಿ ಇನ್ನು ಎಟ್ಟೆ ನಿಘಂಟು ಮಲ್ಪ್ಲೆ ಯಾಪ ಎಂಚಿನ ಅಂದು ಎಂಚಿನ ಅತ ಓಡೆ ಸೈಪೆಂದ ಅತ ತೀರ್ ಎಂಚಿನ ನಿಘಂಟು ಯಾನು ಪಂಡಿ ಬೆಟ್ಟಿ ಮೇರೆ ಕೋಪದಲ್ಲಿ ಬರ್ಪುಣಿಯ ಮಾರಿದಾರೆಗೆ ಈ ಅರಬ್ಬಾಯಿ ಮುರಿಯೋಡ್ ನೇರೆಗೆ ನಿನ್ನ ಅಮ್ಮಗ ಮುರಿಯೋಡ್ ನೀ ಮತ್ತೆ ಈರು ಉಂತಾದ ಬಂದರು ಇನ್ನು ಒಂದು ನಿಘಂಟು ಮಲ್ತಾವ ನಿಘಂಟು ಮಲ್ತಾನ ಮಾತು ಕೇಳೋನಿ ಎಂಚಿನ ನಿಂಗೆ ಬೋಡಿಗೆ ಅಪ್ಪುಜ ಬೋಡಿಗೆ ಅಪ್ಪನ ಎಂಚಿನ ಮಕ್ಕ ಬೋಡಿಗೆ ಅವನೇ ಬಿಲಿಗಟ್ಟೊಂದು ಹೋಗ್ತದೆ ಯಪ್ಪ ಯಪ್ಪ ಇರ ಮೋನೆ ವರ ಕೋಪಲ ಅರ್ಪುಣು ವರ ತೆಲಿಕೆಲ ಅರ್ಪುಣು ತೆಲಿಕೆ ಬರು ನಿಕ್ಕಿ ಅದೇ ಅವತ್ಯ ಎಂಚಿನ ಯಾನೆ ದಾದ ಗೊತ್ತುನಾ ದಾದ ತುಲ ಸುಮಾರು ಜನ ದುಡ್ಡು ಕೊರಿ ಎರಡು ಅಂದು ಇನಿತ್ತ ಎಂಡ ಸಾತ್ರಿ ಬಣ್ಣ ಪಂಡೇರಿ ನಿನ್ನ ಕಂಡನಿ ಮಾತ್ರೆಗಳ ಪತ್ತ ಒಂದು ಎಂಜಿನ ಬತ್ತ ಒಂದು ದುಡ್ಡು ಕೊಂಜಿನ ದುಡ್ಡು ಬೊಕ್ಕ ದಾದ ಅಲ್ಪುನು ಇಜ್ಜಿನ ತುಲ ಎಂಕ ಕೊರಿಯರ ಮನಸ್ಸಿದ್ದೆ ಅಂದೆತ್ತು ಎಂದ ಇತ್ತಿ ಅಂದ ಅಲ್ಪುನು ಇಚ್ಚಿಂದ ಬಂಡದ ಬೋಲಿ ಇತ್ತಿಂದ ಬಂಡದ ನಾಗಲು ಬಿಡ್ಪೇರ ಕೊರನಕಲು ಮನಿ ಪಂದಗುಳ್ಳರ ಐಕಿತ್ತೆ ಇನಿತ್ತ ನಿರ್ಧಾರಡು ನಮ್ಮ ಜೀವನ ಉಂಡು ಬಂಡ ಇನಿ ಎಂತು ನಮ್ಮ ಈ ಇಲ್ಲಿದ್ಯಾನ ಇಲ್ಲ ಎಲ್ಲಿ ಏರ್ ನಾವು ಬಾಲೆನ ಅಂದ ಆಯೆ ಆನಾನೆ ಎಂಚಿನ ಅನ್ಲ ಮಲ್ತದ್ದು ನಮ್ಮ ಇನಿ ಬೆಚ್ಚವ ತೋಡು ಎಂಚಿನ ಅನ್ಲ ಮಲ್ತದೆಲ್ಲ ಗಾಡಿ ಮಲ್ಪೋಡು ಕೇಳಿ ಈ ಅಂಚದಲ್ಲ ತುಯ್ಯಾರೆತ್ತಿ ಅತಿಂದು ಇರ್ನ ನಿರ್ಧಾರ ನಾನೇ ಕಂಡು ಮಲ್ತೆ ನಮ್ಮ ಬದುಕೊಡದಂತ ಅದಲ್ಲ ಮಲ್ಪೋಡು ಮಾರಿದ್ಯೆ ಬಾಲೆ ಎಡ್ಡೆ ಪಾಪತಿ ಎಂಚಿನ ಪಾಪಯ ಪಾಪದಾಯಿನಟೆ ಒಂತ ಉಸಾರ್ದಾಯ ಒಂಜಿ ಬೇಲೆಗಾಲನ ಕಡ ಪುರ್ದಾಯ ಕೊಣತಿನಟ ಅನ್ನ ನಂಗೆ ಗಂಜಿ ಉಂಟು ಸತ್ಯ ನೋಡಿ ಉಂಪೆದಲ್ಲ ಮೂಜಿ ಮೂಜಿ ಬಟ್ಟಾಳು ತುಯ್ಯರೆ ಪತ್ತುಂಡು ಇರ್ನೆಟ್ ಪತ್ತು ಜೈಕ ಸೈಯೋಡೆ ಸೈಪುನ ಅಂಚತಿ ಪನ್ಪುಣ ಎಂಜಿ ನಾವು ಯಾನ್ ಸತ್ಯವಾದ ಪನ್ಪೆ ಈರಿರ್ನ ದುರ್ಬುತಿನ ಮಿನಿ ಅಪಗನೆ ಉಂಟಾದ್ವರ್ನ ಒಂದು ಇತ್ತಿನ ಆಸ್ತಿ ಪುರ ಹೋತ್ವನ್ ಇರ್ನ ದುರ್ಬಿಡ್ತೀರಿ ಸೈದಿನಿ ಎನ್ನ ಇಂದು ಕೋಲ ಕಟ್ಟುನ ಇತ್ತಿನವು ಎನ್ನ ಇತ್ತಿನೇಟ ಮಲ್ತಿ ಇತ್ತಿನೇಟ ಮಧ್ಯೆ ತೊಂದ್ರೆ ನಂದು ಇಂದ ಯಾನಿತ್ತೆ ಪನ್ಪಣಕೇನಿ ಇತ್ತೆ ಇನಿ ಯಾನೆ ನಿಂಡೊಂಜಿ ಇಸೆ ಪನ್ಪೆ ಬನ್ನಿ ಉಲೈಪೋದು ಅಂತ ಪೇರ್ ತಯಾರು ಮಲ್ಪು ಪೇರ್ ತಯಾರು ಮಲ್ತದೆ ಸಕ್ಕರೆ ವಾಯತಿ ಎಂಜಿನ ಇರಿ ವಾಯ್ ಪಿರ ಪೇರ್ ಬರ್ಪಾರ ಎಂಕತ್ಯ ಮಕ ಎಂಕತ್ತು ಜೋಕ್ಲ ಹಣ ಪೇರ್ ಬರೋಡು ಇರ್ತೆ ಬರ್ಪುನಿ ಇಡೇ ಒಂಜಿ ಜನ ಬರ್ಪೇರು ಓ ಆ ಜನ ಬರ್ಪುನ ಏರು ಒಂಜಿ ಬಿನ್ನೇರು ಬರ್ಪೇರು ಏರು ಮನ್ಪುಜಾನ್ ಇನಿ ಒಂಜಿ ಅಪ್ಪಗೆ ನಂಗೆ ಇಲ್ಲ ಒಂಜಿ ಜನ ಉಂಡು ಅಂದ್ ಹೆಂಗ್ ಬೇತೆಗಳು ಬರ್ಪೇರು ಬಂದು ಭಾರಿ ಖುಷಿ ವರಂಜಿ ಹಚ್ಬೋಲೆ ಏರೋ ಜನ ಇರ್ ಬರ್ರೆ ಹೆಂಗೆ ಏರಾಣ ಬರ್ಪುನಿ ಬಂದು ಭಾರಿ ಇಷ್ಟ ನಾನು ಆನನಿ ಕೆರೋಡು ಪಿದಾಡ್ನೆ ಧರ್ಮೋಗು ಬುಡೆದ್ದಿನಿ ಕೇರಿ ಎಂದು ಬನ್ಪಾವು ಅದೇ ಬೊಕೆಂಚಿನೆ ಜನ ಬರ್ಪುನ ಭಾರಿ ಖುಷಿ ಮಂಡಿ ಅದೇ ಬರ್ಪೇರು ಒಂದು ಮಂಡರತ್ತ ಎಂಜ ನಾವು ಏರ ಬರ್ಪೇರು ಬಂಡ ನಿನ್ನ ಕುಟುಂಬದಾಕಲು ಬರ್ಪೇರು ಅಂದತ್ತು ಎಡೋ ಇದು ಬಾತೆರಡ್ಚಿ ಬಲೆ ಇದನ್ನೇ ಬಂಜಿದೆಲ್ಲ ಗೊರಂ ಕೊಯ್ಪುನಿ ಅಂಚತ್ತೆ ಇರೆಂತೂ ನಗ ಪೋಡಿಗೆಲ್ಲ ಪೋಡಿಗೆ ನಿಕ್ಕು ಈ ಪೋಡಿ ಇದ್ದನ್ನೆಟೆ ಈ ಇಂಚಾತನೆ ಈ ಮದಿಮೆ ಬತ್ತನ ಮನದನಿ ನಿಕ್ಕು ನೋಪೆರ ಶುರು ಮಲ್ತದೋಡು ಸರಿ ಆತು ಅತ್ತೆ ಪೋಡಿಗೆ ಇಜ್ಜಂದೆ ಬಲ್ಲಿ ಪೋಡಿ ಇಜ್ಜಂದೆ ಅಂತೆ ಪೋಡಿಗೆ ಇಜ್ಜಂದೆ ನೀ ನನ್ನ ನಿಂಡ ಕಲ್ಪೇನ್ ಪಾತೇರಿಯರೆ ಕೂಲ್ಯಾಡವ ಇಂದ ಇಂಚಿತುಲ ಈ ಒಂಜಿ ದೇವೇರು ಬರ್ಪೇರು ನಮ್ಮ ಮಾಡಿ ಹಿಡಗಿ ಓ ದೇವ ಕೃಷ್ಣ ದೇವೇರು ಪಂಡ ಯಾನ ಯಾಪಲ ಭಕ್ತಿ ಮಲ್ಪನೆ ಅರೇನು ಮಾತ್ರ ಆರು ಬತ್ತಿರಿಂದಾಂಡ ಎನ್ನ ಸರ್ವಸ್ವಲ್ಲ ಯಾನ ಅರೇ ಕೊಡ್ತೆ ಅಂದೆ ನಮ್ಮ ಕೈ ಎಂಚಿನ ಮತ ಉಂಡು ಅವರೇ ಕೊಡ್ತು ಎಂಚಿನ ಮತ ಕೊರಡ್ಚಿ ಈ ಯಾನ ಪನ್ನೇನು ಕೊರಂಡ ಯಾವ ಆಂಡ ಪೇರು ಗಿಂಡೇಡಿ ಬೆತ್ತದ ಬೇರು ಬುಕ್ಕ ಓಳು
ಬುಕೆಂಚಿ ನಾವು ಒಂದು ಬೇರೆ ಪಂಡ ಕೇನು ಒಂದು ಇಂಚ ಅಂದೆ ಈ ಆನಿರ ಪಂಡಿಜಿ ಎನ್ನ ಮೋನೆಗೆ ಆನ ಮಜಿ ಪೂಜಲ್ನ ಕಾಪುಣ್ಯ ಪಂತಜಿ ಒಂದು ಇಂಚ ಉಂಡತೆ ಈ ಬಗುಲ ಪಾತೆರ ನಾಲೈನ್ ಕೊಯ್ವೆ ಹೋಯ್ತಿದ್ದು ನಿಮ್ಮ ತೂಳೆಗೆ ಎಂಚ ತೋಜು నేను ತೂನಗೆ ಎಂಚ ತೋಜುನು ಊರ್ದಕ್ಲ ಪನೊಚ್ಚಿ ಊರ್ದಕ್ಲ ಬನೊಚ್ಚಿ ಒಕ್ಕಡೆ ಮರ್ಯಾದೆ ಪೆರೆ ಅದು ತೂಳೆ ಅಲ್ಲಿ ನೀ ತೂಳೆ ಎಂಚ ತೋಜಲ್ತಲಿ ಮದಿಮೇದ ವರ್ಷ ಏತ ಅನ್ಕೊತೀನಿ ನಮ್ಮ ಬಿಡದು ನಮ್ಮ ಅಣ್ಣ ಜೋಕುಲ್ಡ ಬುಡಿದ್ದಿರ ಅಮ್ಮೇರ ಪಾಲು ದೆತೊಂಡ್ರೆಲೆಜ್ಜಿ ಪಾಲು ಕೊರ್ರೆಲೆಜ್ಜಿ ಎಣ್ಣ ಪಕ್ಕೊಂಜ ಆರ್ ಪಂಡಿರತಿ ಉಪ್ಪಟ್ ಪಾಪತಿ ನಮ್ಮ ಅಂತ ಪಂಡಿರ ಉಪ್ಪಾಡು ನಲ್ಲ ನಂಕದಲ್ಲ ಜೋಕುಲ ಆತಿ ಜತ್ತ ಎಂಚಿನ ಗೊತ್ತಿದೆ ಬುಕ್ಕ ಈರು ಎಂಚಿನ ಎಂಚ ಮಂದಿ ಪಾತಿರುಚಿ ಗೌರವ ಕೊರ್ನೇತಿ ಒಂಚು ನಮ್ಮ ಅಂದೆ ಇದು ಯಾರು ಪುನಃ ಪಾತಿರುಚಿ ಬೇತ ಯಾರಲ್ಲ ಅವನು ಅನ್ಪುಣೆ ಅಂಚತ್ತೆ ಈರಂತಿ ಯಾನು ಈರಿನ ದಾಯ್ತಾನೆ ಹೆಣ್ಣಿದೆ ಈರಂತಿ ದಾದ ಗೊತ್ತಿದೆ ಮದಿಮೇದ 8 ಸಾಂಡ್ ಎಂಕ್ಲಾಗಿ మన కర్యానిగా తోర్సాండి తోర్సాండి ఎన్నమల్ల బదల్ మల్పరే ఆతి ఆండ బదల్ మల్పనత్తి ಒಂಜಿ ಇನಿಮುಟ್ಟ ಪೆದ್ದೆರೆ ಬಳಿಗೆ ಪುರ್ಸೋತ್ತಿಕ್ಕೆ ಇಜಿ ಬಂದಿಗೆ ರಜೆ ಅಲ್ನ ಪೆದ್ದೆರೆ ಪುರ್ಸೋತ್ತಿಕ್ಕೆ ದಿಜತ್ತೆ ಇರೆಗ ಪುರ್ಸೋತ್ತಿಚ್ಚ ಅನ್ಬಡ್ಲಿ ಇರೆಗಂದು ಆಂಡು ಎಂಜಿನಂದು ಆಂಡು ಒಂದಾಲು ಕೋರ್ದಟ್ಟಲ್ಲ ಅಂದುಲ ಕೋರ್ದಟ್ಟಲ್ಲ ಇರು ಎನ್ನ ಪಾತೆ ಕೋಚಿ ಈ ಬಲ್ಪುರ್ದ ಬಯ್ಯಂಟ ಇಂಚ ತಿರ್ಗೇನರ ಬೆದ್ದುನತ್ತಿ ನನವಲ್ಲ ಚಿಗಿತ್ತದೋ ಇತ್ತೆ ಪೆದ್ದೆರೆ ಹೆಚ್ಚ ಪೊರ್ತು ಬೋಡ ಇರ್ಲಿಕ್ಕೆ ಹಂದಿ ಬುಕೆ ತೋರ್ತಿದ ಮುಂದೆ ವರ್ಮ ತಿಂಗಳು ಬಲ್ಪುರ್ದ ಬಯ್ಯಾಣ ಅರ್ಪಿಜಿ ಒಂಜಿ ದಿನ ಹೆಚ್ಚ ಬೋಡವು ಏತ್ ಓಡವು ವರ್ಮ ದಿನ ಪನ್ಪೀರು ವರ್ಮ ದಿನ ತಬುಡು ಕದಾಯ ಬಂಡ ಇತ್ತ ಏಳು ಏನ್ ಮಾಡಿ ಪೆದ್ದದಾಪುನು ಮಕ್ಕ ಒಂಜಿ ದಿನ ಹೆಚ್ಚಿಗೆ ಕೂಡ ಕುಡಾಲ್ ಬಂದ್ಬಿಡು ಬಂಜಿ ಮಲ್ಲೆ ತೋಜುನ ಯಾನಕ ಬಂಜಿನಲ್ಲ ಅಪ್ಪಿಜಿ ಅಂದಿ ನೆನ್ನಿ ನೆನ್ನಿ ಅಕಲ್ಡ ಪನುಚಿ ಅಕಲ್ಡ ನೋಡ್ತಿ ಬೊಕ್ಕ ಈತ್ ವರ್ತೇಂಜಿನ ಮರಲಿಗಿರಾಯಿನೆ ಯಾರು ಆರೇತ ಆರೆ ಆರ್ ಬೊಕ್ಕ ಎಂ ಬೊಕ್ಕ ಪಾತಿರ್ಬೇಕು ಯಾರು ಲಾವುದ್ ಮಾಡ್ಬಿಡು ನಿಂಚೆ ಆರಿ ಏರೆಗ್ಲ ಬೇಜಾರ್ ಕೊರ್ರೆ ಯಾರು ತಯಾರಿದ್ದೀರಿ ಅಂಚ ಇತ್ತೆ ತುಲ ಯಾನು ಒಲ್ಪ ವಿಷಯ ಉಂಟಾಯ್ನೆ ಈ ರಾಹುಲ್ ಪೇರ್ದ ಈರ್ ತಪ್ಪಾಯ್ನ ಪೇರ್ ಹೋಯ್ತಾನಕ್ಕೆ ಈ ಪಂಡದ ಬಿಡ್ಪಾರ ಅಂದ್ ಪೇರಿ ನಮ್ಮಡ ಪೇರ್ ಇಜ್ಜಿ ಮುಲ್ ಪಂಡದೇ ಬಿಡ್ಲಿ ಪೇರ್ ಇದಾಯ್ತು ಕಂತದ ಪೇರಿ ಪೆತ್ತದ ಪೇರ್ ಪೆತ್ತದ ಎಂಕಲ್ ನಲ್ಪ ಪೆತ್ತ ಕಂಜುವಾಡ್ದಿಜ್ಜಿ ರಡ್ಡ ಪೆತ್ತೊಂಡು ಅವು ಗೊತ್ತಾಪುಂಡು ಹೆಂಗ್ ಅಂದಾಜ್ ಆಪುಂಡು ಗೊತ್ತಾರ ತೀರೀಗ ಗೊತ್ತಾಯ್ನೆಟ್ಟು ರಾತಕ್ಕೂ ಸ್ವಲ್ಪ ತಿರ್ನಿ ಒಂಜಿ ಬೆತ್ತಕ್ಕಿದೆ ಉಂಟು ಒಂಜಿ ಬೆತ್ತ ತಯಾರಾವೊಂದು ಮೇರೆ ಬಿಡ್ತದೆ ಆಂಡ ಎಂಚದ ಎಂಕಲ್ ಅಲ್ಪಡ್ದು ಬೇತೆ ಪೇರು ಕೊಣತ್ತನುಂಡತಿ ಅಂಚ ಪೇರು ಒಂಜಿ ಗಿಂಡೆ ಪೇರಿಗೆ ಒಂತೆ ಸಕ್ಕರೆ ಪಾಡ್ದು ತಯಾರು ಮಲ್ತದೆ ಚೂರು ಕೇಸರಿ ಮತ್ತ ಪಾಡ್ದು ಕಲಡ್ಡದು ದೀಲ ಯಾನ್ ಏರೆಗೆ ಒಲ್ಪ ಎಂಚ ಕೊರಿಯರೆ ಅಂತ ಪನ್ಪೆ ಅವ ಕಿಷ್ಟೇರು ಬತ್ತಿ ಬೆಟ್ಟಿಗೆ ಪನ್ಪೆ ಈ ಕೊರ್ನಾಂಡ್ ತಯಾರು ಮಲ್ದಿ ನೋಡು ಬೋ ಅವ ಖುಷಿಯ ಎಂಚಿನ ಗೊತ್ತು ಇರ್ನ ಬಾಯಿ ಮುರಿ ಬರ್ಕೊಂಡು ಸೊಲೆಯರ ದುಃಖ ಓಡಿ ಪೆದ್ದುನು ತೋರ್ಸೋಟ್ಲ ನೆನೆ ಬಾಯಿ ಮುರಿ ಬರ್ಪುನು ಆಯ್ತಾನೆ ಯಾರು ಪೂಜಾಲಿ ಬಾಕಿ ಜನ ಎಂಚ ಮಂಗೆ ಹೇಳ್ತೇನೆ ಐಕೆ ಬಂದಿನಿ ಇದೇ ಬುದ್ಧಿ ಬದುಕುನ ಮಂಡೆ ಗರ್ಚಿತ್ತು ನನ್ನ ನರಮಣಿ ಒಳ್ಳ ಬದುಕ್ಯಾರೆ ಹಾಕೊಂಡು ಎಂತ ಎಂಜಿನ ಮಂಡೆ ಕೃಷ್ಣದೇವರಿ ಬರ್ಪೇರು ಬಂಡೆ ಅಂದ ಎಂಕಲ್ ನಾಯ ಹುಡುಗಿ ಒಳ್ಳತಿ ಆಯ್ ದೇಬೇರಿಂದ ಬಂಡ ಇಟ್ಲ ಕೃಷ್ಣ ದೇಬೇರಿಂದ ಬಂಡ ಬೋಲ್ಪುರ್ದು ಬಯ್ಯ ಮುಟ್ಟ ಭಜನೆ ಅಂತ ಒಂದು ಕುಳ್ಳು ದೇಬೇರ್ ನಾಲ್ಕು ದೇಬೇರಿಂದ ಬಂಡ ಆತ್ ಭಕ್ತಿ ಐಕ್ ಈ ಸರ್ತಿ ಕೃಷ್ಣ ದೇವೇರ್ ಜನೇ ಮ್ಯಾನಿಕೆ ರೋಡ್ ಒಂದು ನಿಗ ಅಂಟ್ ಮಾಡ್ತೀನಿ ಬೇಡ ಪೇರು ಇಬ್ಬಲ್ದ ಪಂಡತೆ ತಯಾರು ಮಲ್ಪೇರೆ ಐಕಿತ್ತೆ ಅಲ್ಪ ಕೇಸರಿನ ಮಂಡದ ಅಲ್ಪ ಸಂಕಾಸನ ಕಟ್ಟದಿದ್ದು ಬರ್ತದಿನಿ ಇಂಬಳ ಕಲಡ್ಡದ ಇತ್ತೆ ಕೃಷ್ಣ ದೇವೇರನ ಕೈಟು ಕೊರ್ಪಲ್ ಬತ್ತದನಗ ಆ ಬಾಳೆಂಡು ಲೆತ್ತದಿ ಬಾಳೆದ ಕೈತಡಿ ಕೃಷ್ಣ ದೇವೇರ್ ಕಡಪುಂಡ ಕೃಷ್ಣ ದೇವೇರ್ ಎಂಚಿನ ಕೊರ್ನಲಾಯ ಬಾಳೆ ದೆತ್ತು ತಿನ್ಪೆ ಪರ್ಪಿ ಅಂದ ಈಸ ಬರ್ಪಿ ಸೈಪಿ ಐಜ ದೇವೇರ್ ನೋಡಿಲ್ಲ ತೋರಿ ಅವು ಅವಳುಪ್ಪುನೇ ವಿಷಯ ಏನೋರಿ ಗುರ್ತದ ಇಲ್ಲಿ ಅಯ್ಯ ಮಾರನೇ ಮಿಡಿ ಅಟ್ಟೆ ಮಿದಪ್ಪಗ ಮತ್ತ ಏಸ ಹೊಡೆದು ತಿರ್ಗುಣ ಮರ್ಲೆ ಆಯ್ನು ಬರ್ರೆ ಅಂತೆ ಬಸಪ್ಪನ
కృష్ణ సమల్తదే పర్పేది మంతి ఆయన ఏస బత్తి పెట్టికి ఆయన అంచి కడపుణ్ణు వాళ్ళ పేరు కొరపాలి ఆయన బాలే కొరపుని కొరతాయి మెట్టికి బాలే పర్పుని బాలే సైపుని ఇంబెగ చిల్లరి కొరత ఆయన ఏస దెప్పదంచి కడపుణ్ణు ಎಂಚ ಏತು ಸುಲಭಡು ಮುಗಿಲಿ ಏರಿಗಳು ಗೊತ್ತಾಯಿರಿದ್ಯತಿ ಇಜಿನ ದಾದಲ್ಲ ಹೆಚ್ಚಿಕೆಮ್ಮೆದು ಸೈತಿಂದಂಡ ಅಯ್ಯೋ ದೇವರೇ ಆಯ್ ಕೆರಿಯದಂಟದು ನಂಕ ಅಪೋದದೈ ಇಂಚ ಬಸಪ್ಪನ್ ಬರಿಯರೆ ಬಂತೆ ತುಕಮ್ಮಿ ಏಸ ಬಾಡೊಂದು ಏತು ಬರ್ತುಗು ಬರ್ಪೇ ತುಕ ಮಾಯದ ಪುರಲಿನಿ ಉರಿತಿದ ರಂಗೆನೆ ಆಯುಧ ತಿಲ್ಲಿಕಿಡಿ ಬಾಣಗನೆ ರಂಗೆನೆ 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 ಬಾಣಗನೆ ಆಯುಧ ತಿಲಿಕೆಡೆ ಬಾಣಗನೆ ಬಾಣಗನೆ ಕಾಯದ ಪುಲ್ಲು ತೂದ ಬೆನ್ನೆನೆ ಕಾಯದ ಪುಲ್ಲು ತೂದ ಬೆನ್ನೆನೆ ಮಾಯುಗು ಅಡ್ಡಲ ಬೂರುವೇನೆ ಕಾಯದ ಪುಲ್ಲು ತೂದ ಬೆನ್ನೆನೆ ಮಾಯುಗು ಅಡ್ಡಲ ಬೂರುವೆನೆ ಮಾಯುದ ಪುರುಳು ಉರೋದಿದೆ ಬಂಗಿನೆ ಆಯುಧ ತಿಳಿಕೆಡೆ ಬನ್ನಗನೆ ರಂಗನೆ ಅಡ್ಡಲ ಬೂರುವೆನೆ ಓ ಕೃಷ್ಣ ದೇವರೇ ಗೋವಿಂದ ಮುಕುಂದ ರಾಮ ರಾಮ ಯಾರು ಮುಕುಂದೆ ರಾಮಿ ಯಾರ ಮಾಡ್ಬುಣಿ ದೇವೇರಿ ಕೃಷ್ಣ ದೇವರತ್ತ ಕೃಷ್ಣದೇವರಂದು ಯಾನಿನ ಮಿತ್ರತ್ತ ಏಸತ್ತ ಮಾರೆ ಬಾಲಪ್ಪ ಅಂತಾನೆ ಬಾಯ್ ಬಕ ಓ ದೇವರಿ ಇಯ್ಯ ಮಾರ ನಿನ್ನ ಏಸು ಇತ್ತು ಬರಲಪ್ಪ ಅವೇನ್ ಗೊತ್ತು ಛೇ ಇತ್ತು ಬರಲಿ ಏಸ ಅಪ್ಪನ ಯಾನು ಆಟದ ಮೇಲೆ ಅಲ್ಲ ಮಲ್ತ ಮಾರೆ ಎತ್ತಲಾಕ ದೇಶ ನಿನ್ನ ಇದಂತ ನಿಜವಾದ್ಲ ಅಂದ ಎಷ್ಟು ಬಡಲಿ ಬಲ್ತು ಬಲ್ತು ಆತ ಮಾರೆ ಅಯ್ಯ ಮೆತ್ತಾರ ಏತ್ ಬರ್ತಾದ ಗೊತ್ತು ನಂಗೆ ಬಲ್ತು ಈ ಬಲ್ತತ್ತ ಬಂದೆ ಕೈ ಮತ್ತೆ ಮಕ್ಕ ಎಂಚಿನ ತುತ್ತಾಯ್ತ ತಿಕ್ಕುಣ ಈ ಬಂಡ ಮಾರಾಯ ಒಂದು ಕೃಷ್ಣ ಹೆಸರು ಕೊಡೋದು ಬಲ್ಲ ನೀವು ಸಮಯ ಗೊತ್ತು ನನಗೆ ಅಂದ ಅಷ್ಟೇ ಮಿದೆ ಬರ್ತದೆ ಅಷ್ಟೇ ಮಿದೆ ಬರ್ತು ಮಾತಾ ಮೆಟ್ಲ ಕೃಷ್ಣೇನೆ ತುತ್ತಾಯ್ತ ತಿಕ್ಕು ಜತ್ತ ತುಗುಜ ಬುಕ್ಕ ಮಗ ಬೊಕ್ಕದ ಸೀರೆ ಕೊಟ್ಟು ಒಂಜಿ ದಿಕ್ಕದ ಸೊಂಟ ಬರ್ತೆ ದಾಬು ಪುಣ್ಯ ಕೊಟ್ಟು ಕತ್ನಾತೀನಿ ಪೆಜಿತ್ಕೊಂಡು ನಾರ್ಪಣಿ ಬೊಕ್ಕದಾನು ಕಂಡುದು ಅನ್ನತನ ಕಡ್ದುಕೊಂಡು ಪಣಿ ಬುಕ್ಕ ಬಾಡ ಇದ ತುರೈ ಬೋಲ್ತುಕೊಂಡು ಪಣಿ ಕಂಡೀರೆ ಇರು ಅವಲ್ಲಿ ವಿಷಯ ಗೊತ್ತಿದ್ದೀನಿ ಗೊತ್ತಿದ್ದೀನಿ ಅವು ಓಡೆ ಅಡಿಗೆ ಫೋನು ನಿನಗೆ ಗೊತ್ತಾಗ್ತಿದ್ದೆ ಅದು ಗೊತ್ತು ಅಂತೀನಿ ಎಡ್ಡಾಂಡು ಮಲ್ಲ ಇಪ್ಪಾಡು ಎಂಜಿ ರೋಜು ಏತ್ ಪುರ್ಲಿ ದಾಲ್ ತಿಂದ ನಾನು ಸತ್ಯ ನಿಜೋದು ಏಸು ಈತ್ ಪುರ್ಲಾಪಣ ಮಾರೆ ಕೃಷ್ಣ ಸತ್ಯ ದೇವರನ ದೇವರನ್ನೇ ನೆತ್ತಿನ ಮಾರೆ ನಿನ್ನ ಕೃಷ್ಣೇತ ನಿಕ್ಕ ಬೋಡದು ಕೃಷ್ಣೇತ ನಿನ್ನ ಉರಿಪ್ಪುನು ಇಚ್ಚ ಉರಿಪ್ಪುಡಕೊಂಡ ಇಜ್ಜತ್ತ ಅವತಿಕ್ಕೆ ಜುಡು ತಿಕ್ಕಜಿ ಕೇಂಡೇನು ಉರಿಪ್ಪುಡ ಕೊಡ್ಲಿ ಅದಕ್ಕೆ ಜಿ ಅವದಜ್ಜಿ ಒಂದು ಇಲ್ಲೇ ಈತ್ ಕೊಡ್ತೀನಿ ಮಲ್ಲೆ ಎಂಗ್ಲು ಪಾಪರಜ್ಜ ಉಂಡಿ ಅಂತ ಮಕ್ಕ ಗೊತ್ತಾತ ಕೃಷ್ಣ ದೇವರತ ಅವ್ರು ಪಿಂಚಾತ ಇಂಚಾತ ಉಮ್ಮ ಹೆಂಗ್ ಗೊತ್ತುಜಿ ನಿಕ್ಕ ಈ ಏನಾರ್ದು ಗಡೆ ಚೆಕ್ ಈ ಹೆಸ ಮಲ್ತಂದನ ಇದು ನೀ ಗೊತ್ತುಜ ಬಾರಿ ಬಂಗಾಣ ಅಂತ ನಿಕ್ಕು ನಿಕ್ಕು ಇಂಚ ಏಸ ಮತ ಮಲ್ತ ಏತ್ ಕುರ್ಪೀರಿ ನಿಂಕ್ಲಿ ಭಯಂಕರ ಕೊಡ್ಪೀರು ಏತ್ ಕುರ್ಪೀರಿ ನಿಂಕ್ಲಿ ಬರೋ ಮತ್ತ ಲೈ ಪಾಂಚ ಎಲ್ಲ ಗೊತ್ತಾಂದಿಲ್ಲ ಈರಿಗಳು ಗೊತ್ತಾಂದಿಲ್ಲ ಈರಿಗೆ ಮಾತ್ರ ಪತ್ವಲ್ ನೀರು ಅಂತ ಕೆಲವು ಕಾರ್ಯಕ್ರಮ ಏತುಪ್ಪುಣದ ಹೊರ ಕಾಲಿಪ್ಪು ಪಂದ್ರ ಅವು ಹಾಕ್ಲಿ ಮಾತ್ರ ಗೊತ್ತು ಇತ್ತದ ಮಾತ್ರ ಉಳ್ಳಾಡ ಉಂಡಜ್ಜ ನಂಗೆ ಗೊತ್ತನ ಮಾತ್ರ ಕಲಿತು ಕತುಪಿ ಹೊರಗಾಲಪ್ಪು ಅಂತ ಎಲ್ಲರೂ ಎಡ್ಡೆ ಪ್ರೀತಿ ಕೊರ್ಪಿ ಈ ದಾಳಿಜಿನ ಪಿರಬಹುದು ಕೇನು ಜನ ಏನಂದ ಜುವಜ್ಜ ಏನು ಅವು ಲೆಪ್ಪುನಗಣೆ ಬಣ್ಪಗೆ ಹೆಂಗೆ ಕಿಸ್ಕೊರೋಡು ಯಾರು ಬನ್ನಿ ನಿಕ್ಕವು ಅಪಪ್ರಚಾರ ಬಲ್ಪಚ್ಚು ಮಾರ
ಅವ ಹೋಟೆಲ್ ಮರೇಕಿ ಅತ ಅಂಚತ್ ಈ ಒಳ್ಳೆ ಪೋದಕ್ಕೆ ನಾನು ಬೆಂದಿನಕ್ಕೆ ತಿಕ್ಕೊಡತ್ತ ನಿನಗೆ ಮಲ್ಲ ಸಂಬಳ ಉಂಡು ಎತ್ತಿಕೊಂಡು ಮಲ್ಲ ಸಂಬಳ ಉಂಡ ನೂದು ಏಪ ಎತ್ತೋರ್ಸೋದು ಸಾಧಾರಣ 30 ವರ್ಷ ಕಲಿ ಅಂತ ಇತ್ತೆ ಮತ್ತೆ ಇತ್ತೆ ಸಾಧಾರಣ ಎಲ್ಲರೂ ಎನ್ಮ ಮುಟ್ಟುಂಡು ಏನು ಮಾಡುದು ದಾಗಡಿಂದ ಏನು ಮಾಡುದು ಮತ್ತೆ ನಾವು ಅಂದ್ರೆ ಏಸ ಇತ್ತವ ಪ್ಯಾನ್ ಏ ಬೋರ್ಡ್ ಉಂಟು ಮಾರಿ ಇಲ್ಲ ಆತ ಕೊರ್ಪ ಅನ್ನಜಿಂದ ಜುಜ್ಜು ಉಂಟು ಮಾರಿ ಅಂಚೆ ಮಾತ ಲೆಕ್ಕ ಮಾಡೋದು ಯಾನೆ ಏನು ಮಾಡುದು ಮಾತ ಕೊರ್ಪಿ 30 ವರ್ಷ ದುಮ್ಮದ ಕತೆ ಏನು ಮಾಡುದು ಮಾತತ್ತಿ ಯಾನೆ ಹೊರಮಣುದು ಅಲ್ಲ ಕೊರ್ಪಿ ಖಾಲಿ ಮೂತಿರ ಬುಕ್ಕ ಹೆಣ್ಮ ಸಾರ ನಾನು ಜೋಬುಡಚ್ಚಿ ಯಾನ್ ಉಲ್ಲ ದುಡ್ಡು ದೀಪಯ ದುಡ್ಡು ದೀಪಿನೊಳ ದೀಪುನಿ ಮಂಡೆ ಚಾಲ್ ಪಚ್ಚಿ ಅವ ಹೆಣ್ಮ ಸಾರ ಯಾವೊಂದು ಮರ ಇಂತ ಒಂದು ಏನು ಮಗ ಬೈದಿನ ಮಲ್ಲ ಮೂರು ಇಂಗ್ಲು ಈ ಬೋರ್ಡ್ ಪೊಟ್ಟೆ ಪುಡ ಪಾಕದ ವಿಷಯ ದುಂಪು ಇಂಕ್ ಯಾನೆಲ್ಲಿ ತಾತು ಕೊರಡುತ್ತೆ ಇಂಕ ಅಂಚ ಕೊರಡು ಮಗ ಕೆಲವು ಮಾರನೇ మీద ಮಟ್ಟ ಗೇಸ ಪಡಂತೆ ಶೋಕ್ ದೇಶ ಮಾರೆ ಐಟ್ ಇತ್ತಿಕೊಂತು ಈ ಕೊರಪತ್ತ ನಿಗಂಟು ಪಸ್ಸಾರ ಕೊರ್ಪೆ ಬುಕ್ಕ ಬತ್ತೆಟ್ಟಿಗೆ ಅಂಕ ಪೋಯರಂಡು ನಾನು ಏರೆದ್ದಿ ಇತ್ತೆಲ್ಲ ನಾಕೊಂದು ಪೋಪೆ ಅಂಡ್ರೆ ಎದ್ದಿ ಯಾರು ನಾಲ್ ಏಸಾಲ್ ಪಡ ನಾಲ್ ಸರ್ತಿ ಬೇತೆ ಬೇತೆ ಮಲ್ ತುಂಬ ರುಡಿ ಪಂಪುಂಡ ಪಿರ ಹೊಡ್ಕೊಂಡು ಎದುರು ಬಂದ್ರೆ ಇದ್ದಾನೆ ಎದುರು ನಮ್ಮನೆ ಪುಣ್ಣ ಈ ನಮ್ಮ ಇತ್ತ ಪುಣ್ಣ ನಮ್ಮನೆ ಪುಣ್ಣ ಪಿರ ತೂಪು ಜನ ಅದೇ ಗೊತ್ತಾರಲ್ಲ ಕೃಷ್ಣ ಇಷ್ಟಪಟ್ಟ ಭಾರಿ ಮೋಕಿಂಗ್ ಕೃಷ್ಣ ದೇವರ ಮಿತ್ತ ಅಪಾರ ಮೀನ ಭಕ್ತಿ ನಿಕ್ಕಲ ಅವರು ಅಡ್ಡ ಗುರಿ ಜಾದ ಏತ್ತು ಕಲೆ ಉಂಟು ವೇಷ ನಿನ್ನ ಮೋನೆ ಗೇಸೆಡ್ಡೆ ಬತ್ತು ನಿನ್ನ ಮೋನೆ ಗೇಸೆಡ್ಡೆ ಬತ್ತು ಈ ಅಂಕ ಮಕ್ಕರ್ ಮಲ್ಪುಣತ್ತೆ ಸೀದಾ ಮಗ ಸೀದಾ ಇದಾ ಇದು ಆಪುಜಿನ ಬನ್ನಿಯರೆ ಬಲ್ಲಿ ಹಿಂಗೆ ಅದು ಏನು ಮಕ್ಕಳು ಪತ್ತದ ಆಪುಜಿ ಅಂತ ಆಪುಜನ್ ಏನು ಇಲ್ಲ ಪತ್ತು ಅದು ಏನು ಮಂದಿ ಯಾವ್ದುಂಡ ಲಾಗಿ ದಾನಿ ನಂಚಿನ ಜನ ಬಂಡನ ಮಾರೆ ಮುಕ್ಕಲು ಹಸಿ ನಿಕ್ಲಿಗೆ ಬೋಡ ಅಂದ್ ಮಾರೆ ರಡ್ಡುಲ್ಲ ಪತ್ತು ಅಂತ ತಾತ ಬತ್ತನ ಎನ್ನಂಜಿ ಸಿದ್ದಪ್ಪನ ಮಗೆ ಎಲ್ಲಿ ಎನ್ನ ಇಲ್ಲ ಅಲ್ಲಿ ಅಂಚತ್ತು ಪತ್ತು ಕೊರ್ಪಣೆ ಆಯ್ನಿಂಚಿನ 10 ಕೊರ್ಪಣೆ ಕಜಬುಗಾನಿಕ್ಕೆ ಅಂಚಿನ ಬಾತೇನು ಅತಿ ನಿಕ್ಕಿತ ಇಂಕು ಪಣ್ಣ ನೆನಪಣ್ಣ నేను ತುನಗ ನಿಕ್ಲಿತ ಕಾರ್ಯಕ್ರಮ ಅಂತ ನಿಕ್ಕು ಪಗೆಲ್ಡೆ ಪುಂಡ ಪಗೆಲ್ ಬುಕ್ಕ ದೈವದ ಮತ್ತೆ ಅಗೆಲು ಪುಂಡ ಅಗೆಲ್ನ ಪಗೆಲ್ಡೆ ಮಾಡ್ಕೊಂಡು ದೈವದ ಪ್ರಾರ್ಥನೆ ರಾತ್ರಿ ನಿಕ್ಕು ಮುಗಿಸೋದು ಅಗೆಲ್ನ ಪಗೆಲ್ ಈ ಮದಿಮೆ ಆತನ ಇಜ್ಜಿ ಇಟ್ಟು ಬದುಕಿಯ ಎಟ್ಟು ಬದುಕಿಯ ಅಗೆಲ್ನ ಪಗೆಲ್ ಮಲ್ಪನೆ ಮಾರೆ ಈ ಮದ್ಮೆ ಸಂಸಾರ ಬಂಗತ ಐತ ಮಂಡೆ വെച്ച് ಈ ಮಲ್ಪೋಚಿ ಐತ ಮಂಡೆ വെച്ച് ಈ ಮಲ್ಪನ ಅತ್ತ ಪಂಡೆನೆ ಹೌದಾ ಮಂಡೆ ಚಾಲ್ಪೋಚಿ ಐಕ ಮತ್ತೆ ಅಷ್ಟೇ ನಿಕ್ಕ ಮಾತ್ರ ಬಣ್ಣ ಮತ್ತೆ ಈ ಪಾಡ್ನೆ ಎಲ್ಲ ಪಾಡ್ದು ಬಿಡ್ತು ನೆಚ್ಚಿನ ಪೂಜಚ್ಚಿಯ ಇದು ಪಾಡಿ ಮಾರೆ ಎಂಕ ಏಸದ ಗೊತ್ತು ಜದ ನಾನು ಆಚೆ ಕೇಳ್ನ ಮಾರೆ ಪಣ ಕೊರೆನು ನಿಕ್ಕ ಕಾಲಿ ಪಣ ಕೊರೆಡು ಈ ವಿಷಯನ ಹೌದೇ ಎಂಕ ನಿನ್ನ ಏಸಂತಿರು ಕುಚ್ಚ ಬಂಜು ಅದು ಹುಟ್ಟಿನ ನೀನು ಬಂಜು ಹೊರ್ತಾನದ ಉಂತು ಮಾರೆ ಉಂತು ಕಣ್ಣು ಪುಡ ಅದನ್ನು ಹೊರ್ದ ತೋಜನ ನಿಕ್ಕೊಂಡು ತೋಜನ ಬಂಜಿ ಕಂಚಿದ ಹುಡುಕೊಂತ ಒಯ್ತಿಲ್ಲ ಕಂಜನ ಬಿಟ್ಬಿಟ್ಟು ಏನ ಸಿದ್ದಪ್ಪನ ಮಗೆ ಇಡ್ಲಿ ಒಂಚೂರು ಪಾಪದ ಹುಡುಗಿ ಪಾಪಣ್ಣಂದು ಪೆದ್ದ ಲೆಕ್ಕ ಅಂಚ ಆಯಕ್ಕೆ ದಾದ ಬಂಡ ಐತೆ ಆಯನ ಪುಟ್ಟಿನ ದಿನ ಮಾರೆ ಇನ್ನಿತ್ತೆ ಪುಟ್ಟಿನ ದಿನ ಅಂದ ಆಯ ಪಂಡು ಕೃಷ್ಣದೇವರನ್ನ ಭಾರಿ ಭಕ್ತಿ ಆಯಂಡು ಏಪಲ ಪಣದುಪ್ಪಿ ಎಂಕು ಕೃಷ್ಣದೇವರನ್ನು ತೋಜಾವುಡು ಐಕ್ಯನ್ ಬಂತೆ ಬಯಲ್ಲಂಜಿ ನಿನ್ನ ಪುಟ್ಟಿನ ದಿನ ತನಿ ಕೃಷ್ಣದೇವರನ್ನು ತೋಜಾವು ನಿಂಚಿನ ಕೃಷ್ಣದೇವರನ್ನ ಕೈಟ್ಟು ಪೇರ್ ಕೊರ್ಪ ಬೆನಿಕ್ ಐಕ್ ಓಯಲ್ ಕೃಷ್ಣ ಈಯೇ ದೇವರ ನೋಡಿ ನಮ್ಮಡಿ ನಾಡೊಂದು ಬೋಪುನು ಈಯೇ ಐಕ್ ಈತೆ ಆಯಗೊಂಜಿ ಪೇರ್ ದೇವಸ್ಥಾನ ಮಲ್ಪೇನು ಪೇರಿನೊಂಜಿ ಆಯಗ ಕೊರ್ತು ಆ ಪೇರಿನೊಂಜಿ ಪರ್ಪಾದೆ ಆಯೊಂಜಿ ಆಯನೊಂಜಿ ಜಪ್ಪುಡದು ಬುಕ್ಕ ಇಪ್ಪೋಯರೆ ಹಿಂಗ ಬೇಗ ಜಪ್ಪುಡಿ ಆಯ್ ಜಪ್ಪು ಆಡ ಬನ್ನಿ ఆయన పుర్సోతుగా చెత్తేడా వను అత్త ఆయ్ చెత్తనటి కాపోడు అవుందా అవు ఇదిన ఒక 10 సార మరలుడు కొర్పున ఇది నిన్న నీడేలే పోన ఈ కుళ్ళు నడే బతుంద 10 సార 11 కుర్దు ಒಪ್ಪು ಜನ್ನಿಕ್ಕೆ ಇದು ಓಳ್ಳಿ ಆಯ್ ಉಳ್ಳಿ ಇಲ್ಲದ ಉಳ್ಳ ಇಡೆಲ್ಲಿ ಆಗಿತ್ತೆ ನಿಕ್ಕಿತೆ ಪೇರಿ ಎನ್ನ ಗುಡಿದ್ದು ಕೊರ್ಪಾಳೆ
ಎನ್ನ ಬುಡೆದ್ದಿ ಗಿಂಡೆಡ್ ಪೇರು ಕೊನತ್ತು ಕೊರಪನ್ ಐನಿ ಕೊನರು ಆಯ್ಕೆ ಕೊರಡು ಅವ ಏನೊಂಜಿ ತುರ್ತು ಪೋದು ಏನೊಂಜಿ ಸಂತೆಗೆ ಪೋದು ಒಂಜಿ ಬದನೆ ನುರ್ಗೆ ಮತ್ತೆ ಬತ್ತೊಂಬರ್ಪೆ ಅಟಿಲ ಅವ್ರು ಚೆನ್ನಾಗಿ ಪುರ್ಸೋತ ಏನು ಏನ್ ಪೋದು ಬರ್ಪೆ ಈ ಇತ್ತೆ ಪೇರಿನ ಗಿಂಡೆಡ್ ಬುಡೆದ್ದಿ ಕೊರ್ ನೀನು ಕೊನೋದು ಬಾಲೆಗೆ ಕೊರಡು ಆಗ ಕೊರ್ದು ಬಾಲೆ ಬಂಡೆ ಜೋಕುಲು ಮಾಡಿ ದೇವರ ಲೆಕ್ಕ ಅದ ಅಂದಪ್ಪ ಆ ಜೋಕುಲಿಗೆ ಸರಿಯಾದ ಜೋಕುಲಿಗೆ ಭಕ್ತಿ ಇತ್ತು ನನ್ನ ಕೃಷ್ಣ ದೇವರಿಗೆ ಜೋಕುಳ ಬಾರಿ ಮೋಕೆಗೆ ಬಾರಿ ಪ್ರೀತಿಗೆ ಅಂಚಾದ ಈ ವೇಷಪಾರ್ದನ ಜೋಕುಲಿಗೆ ತೃಪ್ತಿ ಆಪಡು ನನ್ನ ಮನಸ್ಸಿಗೆ ಅಂದ ಅವಳು ಅಷ್ಟೊಂದು ದಿನ ಎಡ್ಡೆ ಕೆಲಸ ಪುಣ್ಯ ಜಾಸ್ತಿ ಹಿಂಗೆ ಪತ್ತು ಸಾರದಿಕ್ಕೆ ಅಂಚಾದ ಪುನಃ ಅಷ್ಟಮಿದ ಪಕ್ಕ ಕೃಷ್ಣೇಶ ಹೊಂಡ ದುಡ್ಡು ಎತ್ತೊಂಡ್ರೆ ಬರಲಿ ಬಲ್ಲಿಗೆ ಪಾಲ ಕುಜಿಗೆ ಪಂತೆ ಅಂದ್ರೆ 10 ಸಾವಿರ ಕೊರ್ಪೆ ಅನ್ ಕೊರ್ಪೆ ಬುಕ್ಕದ ದಿಕ್ಕಾ ದಿಪ್ಪಣ ಬುಡ್ಡಿ ಪಂಪುಂಡ ಸೀದಾ ಪನೋಡೆ ಅಷ್ಟೇ ಸರಿ ಸಂತೋಷ ಮೂಲೆತ ಬುಡೇತಿ ಕೊಣತದ ಪೇರು ಕೊಣತು ಕೊರ್ಪಾಲಿ ಈ ಚಾವಾಡಿ ಪೋದು ಕುಲೋನು ಈ ತಲ್ಪ ಪೋದು ಉಲಾಯಿ ಪೋದು ಚಾವಾಡಿ ಒಂಜಿ ಬರಿಟ್ಟು ಕುಲೋನು ಯಾನ್ ಪಂಪೆ ಎಂಚಾಂಡಿ ಓ ದೇವರೇ ಯಾನು ಸುರುಕಿ ಇಸತ್ತೆ ಪನ್ನೋಡುತ್ತೆ ಪನ್ಪುರು ನನ್ನ ಬೇಕು ಉರ್ಪಿಗೆ ಬೊಕ್ಕ ಕಲಾವಿದರ ಮತ್ತ ರಾತ್ರಿದ ಬೋರ್ ತುಡು ಆಯ ಬೋಡ ರಕ್ಕಸನೇಸ ಮಲ್ತನ ಜೋಕುನ ಮನಸ್ಸು ಪಗೇಲಿ ಐಕ್ ಬೋಡದ ಯಾನು ಪಂಡಿಜಿ ಪಣ್ಣನ್ ನೆಟ್ಟು ಬದುಕೆ ಇತ್ತೇನು ಸುರುಕು ಅಲ್ಲ ಪೇರ್ದೊಂಜಿ ವ್ಯವಸ್ಥೆ ಮಲ್ತದೆ ಅನ್ನಂದು ಅತ್ತ ಅಲ್ದ ಪೇರ್ದ ಬಂತೇತ ನನ್ನತ್ತೆ ಚಾವಾಡಿ ಆಲಾಯನು ತೂದನ ಖುಷಿ ಆಪುಂಡು ಪೇರು ಕೊಡೋದು ಕೊರ್ಪಾಳಿ ಯಾನಿತ್ತೆ ಏನೇನಿ ಮಿಕ್ಕಿ ಇಪ್ಪೊಡತ್ತ ಒಳ್ಪೊಳ್ಳಿ ಐಪತ್ತು ಆಯನೊಂಜಿ ಲೆಪ್ಪುಳ್ಳಿ ಬಾಲೆಗುಡ್ಡೆ ಎದ್ದು ಪುರ್ಲು ತೆಲಿಗೆ ನಲಿಗೆಡಿ ಬಾಲೆಗುಡ್ಡೆ ಎದ್ದು ಪುರ್ಲು ತೆಲಿಗೆ ನಲಿಗೆಡಿ ಸೇಲೆಡುಲ್ಲೆ ಅಲ್ಪ ಮುಲ್ಪ ಬಾರಿ ಮೋಗೆಡಿ ಸೇಲೆಡುಲ್ಲೆ ಅಲ್ಪ ಮುಲ್ಪ ಬಾರಿ ಮೋಗೆಡಿ ಗಾಳಗೀಟಿ ಬದದೆ ಬೋಬೆ ಮಲ್ಲ ಬೆರ್ಗೆಗಿ ಗಾಳಗೀಟಿ ಬದದೆ ಬೋಬೆ ಮಲ್ಲ ಬೆರ್ಗೆಗಿ ಬಾಲೆ ಮೀನಿ ಪತದೆ ಕೊನವೆ ಇಲ್ಲ ಇಲ್ಲಗೆ ಬಾಲೆ ಮೀನಿ ಪತದೆ ಕೊರವೆ ಇಲ್ಲ ಇಲ್ಲಗೆ ಬಾಲೆ ಮೀನಿ ಪತದೆ ಕೊರವೆ ಇಲ್ಲ ಇಲ್ಲಗೆ ಬಾಲೆ ಗುಡ್ಡೆ ಎದ್ದೆ ಬರ್ಲೋ ತೆಗೆಡಿ ಸೇಲೆಡುಲ್ಲೆ ಅಲ್ಪ ಮುಲ್ಪ ಬಾರಿ ಮೋಗೆಡೆ ಸೇಲೆಡುಲ್ಲೆ ಅಲ್ಪ ಮುಲ್ಪ ಬಾರಿ ಮೋಗೆಡೆ ಬಾಲೆ ಗುಡ್ಡೆ ಲೆತ್ತೆ ಒಳ್ಪತ್ತೈ ನಾನು ಒಂದು ಗಾಲ ಪತ್ತೊಂದು ಇಂಚ ಇಲ್ಲ ಪೂರ ಪಿದಾಣಿ ಅವು ವಿಷಯ ಗೊತ್ತುಂಡ ಈ ಗಾಲವನ್ನ ಬಿಡ್ತು ಜನ ತೋಜುಡು ಮೀನುಂಡಿಗೆ ತೋಟುಡು ಮೀನುಂಡಿಗೆ ತೋಜುಂಡು ತೋಟುಡು ಮೀನುಂಡಿಗೆ ತೋಟುಡೆ ಮೀನು ಪುಂಡು ಮೀನು ಬುಕ್ ಅಲ್ಪ ಅಲ್ಪ ಬೈಲ್ಡು ಪುಂಡ ಎಂದು ನಕ್ಕುರ್ನು ಗಾಲಗು ಸುರಿತು ಇಂಚ ಪಾಂಡ ಮೀನು ತುಚ್ಚುಂಡ ಇಂಚ ಪಟಕ್ಕ ವೈಪುನು ಐನ ಪೀಂಕಾವನು ಐನೆ ಪೀಂಕಾಯರೆ ನಿಟ್ಟ ಗಾಲದ ಕಡೆಗೆ ಸಂಗಿ ಸೇರಿ ನಿನ್ನ ಅಮ್ಮೆ ಕಟ್ಟಬೇನಾ ಕಣ್ಣಕ್ಕೆ ಬಗ ಸಂಗಿಸಿಜ್ಜ ಗಾಲಗು ನಕ್ಕುರು ಸುರಿದು ಪಾಡು ಮಂಡ ಪನ್ನೆ ನಾವು ದಿನ ಉದ್ದ ಹೋಗ್ಬಿಡತ್ತ ಅಂಚ ಅವೇನಟ ಅತ್ತಿಗೆ ಅಮ್ಮ ಬಂತೇರಿ ನನಗೆ ಈಸೆಯನ್ನು ಪನ್ನಾಗ ಈ ತೊದ್ದ ಬಾತಾರೆ ಅಲ್ಲಿ ಶಿಬಕ್ಕ ಈಸೆಯಾಗ ಹೊರಡು ಜಿಬಕ್ಕಾರ್ಪಣೆ ಇಂಚ ಜಿಬಕ್ಕಾರ್ಪಣೆ ಅಂದ್ರೆ ಪಕ್ಕ ಬಂಡದು ಮುಗಿಪುಂಡು ಅಂಚೆ ಹಾನುಂಡತ್ತ ಎಲ್ಲೆಲ್ಲ ಮೀನು ತಿಕ್ಕೊಂಡ ಆ ಪೇದ ಲಿಂಗ ಪನ್ನಾಗ ಒಂದು ಈತು ಮೀನು ಕೊರಿಯ ಬೊಕ ಈ ಪೇದ ಸೇಸ ಮಕ್ಕಳು ಇರುತ್ತ ಮತ್ತೆ ಮೀನು ಕೊರಿಯ ಒಂದು ತರು ಮೀನು ಬಾಳೆ ಮೀನು ಮುಗುಡು ಮೊರಂಟೆ ಅವೆಂಡ ಮುರೆಲ್ಲ ಬಂಡೇರೆ ಕುಟ್ಟಿ ನಾಲ್ ಮೀನು ಬತ್ತು ಕೊರ್ನೆಟ ಕಜಿಪೊಂಜಿ ಪೊರ್ಲಾಪುನು ಎಂಕೆಲ್ಲ ಬಲ್ಪು ಬೋಣಗ ರೊಟ್ಟಿಲ ಮೀನ್ದ ಕಜಿಪಿಲ ಬರ್ಪಿ ಅಂದ ಅತ್ತುಂಡೆ ನಿಕ್ ಈತ್ ನಮ್ಮ ಅಮ್ಮೇರು ಮಲ್ತು ದಿನ ಮತ್ತೊಂದು ಈ ತಿಕ್ಕನಕ್ಲಿಗೆ ಮತ್ತ ಮೀನು ಪತ್ತದು ಕೊರ್ಪತ್ತ ನಿಕ್ ಸರಿಯಾಪನಂದು ಬಾಕ ಮಲ್ಲಗಳು ಮತ್ತೆ ಫನ್ ಪೂಜೆರ ಯಾಕೆ ಬೇಜಾರಾಪನ ಗೊತ್ತುಂಡ ಅಲ್ಪ ಬೋದು ಮಾತಾದಿಕ್ಕಲ್ಲ ಬಣ್ಣಗ ಆಯ್ ಕುಟ್ಟಿ ಬತ್ತಿ ಅಯ್ಯ ನಿತ್ಯ ಅವು ತಿಂದಿದ್ದು ಬೋಯೆ ಇಂದು ತಿಂದಿದ್ದು ಬೋಯೆ ನಿಕ್ಕಲು ಇಲ್ಲ ಅಲ್ಲಿ ಮಲ್ತು ಕೊರ್ಪ ಜರ ಅದಕ್ಕೆ ಏನ್ ಬೇರೆ ಕೆಲವು ಜನ ಅಂಚತ್ ನಮ್ಮ ತೀರ್ದ ಏರಿಯಾಗಳನ್ನ ಉಪಕಾರ ಅನ್ಪೊಡಿಗೆ ಇಂದು ಪರೋಪಕಾರ ಮಾಡು ಅಂದ್ ಬುಕ್ಕ ಕರ್ಮ ಮಾಡು ಎಂಚಿನ ಒಂದು ನಿರ್ದೋಷೆ ಎಂಚಿನ ಬೇಡ ಕರ್ಮ ಮಾಡು ನಿರ್ದೋಷೆ ಬೇಡ ನಿರ್ದೋಷೆ ಬೇಡ ಅಂದ್ ಎಂಚಿನ ಕರ್ಮ ಮಾಡು ನಿರ್ದೋಷೆ ಬೇಡ ನಂದಾರು ಒಲ್ಪ ಬಂತೀನಿ ಮಾರೆ ಓಲ ಬಂತೇರಿಗೆ ಎಂಚಿನವು
ಈ ಬೇಲಾಲ್ಪು నీకు ఊళ్ళ అందు బొచ్చింది ಒಂದು ಬಾರಿ ಬಡ್ಚಿಂದ್ ಮಂಡ ಪ್ರತಿಫಲತ ಅಪೇಕ್ಷೆ ಬೊಡ್ಚಿ ಬೇಲೆ ಮಲ್ಪುಲ ಫಲ ಯಾನು ಕೊರ್ಪೆ ದೇವೇರು ಬಂತೀನಿ ಎಂಕೆಲ್ಲಿದೆ ಕೃಷ್ಣನ ಕತೆ ಕೇಂದಿದ್ದು ಒವ್ವು ಗೊತ್ತಿದ್ದೀನಲ್ಲ ದೇವೇರ್ನ ಒಂಜಿ ಕತೆ ಕುಳು ಮಾತ ಗೊತ್ತುಂಡತ ಐಟು ಬದುಕೇನಿ ಆಯಂಕ ಅಜ್ಜಿ ಜಪ್ಪನಗೆ ಪಳ ಇನ್ನೆ ಪಣ್ಣೊಂದು ಜಪ್ಪಡ ಒಂದಿತ್ತನತ ಅಜ್ಜಿ ತೀರ್ಪೋಯ್ ಬುಕ್ಕ ಏರ್ಲ ಕತೆ ಪಣ್ಪುಣಗ್ಲಿ ನಿನ್ನ ಎತ್ತಿಂದ ಗೊತ್ತುಂಡ ದಾಯರನ್ನ ಒಂಜಿ ವಿಷಯ ಉಂಡ ತಮ್ಮೆ ಇತ್ತೆ ಇನ್ನಿತ್ತೆ ನಿನ್ನೆತ್ತೆ ಎಲ್ಲತ್ತೆ ಪುಟ್ಟನ ದಿನ ತಾ ಎಲ್ಲ ಪುಟ್ಟದಿನ ಏನಪ್ಪಾಗ ಇನ್ನೆಂಚ ನಿಂಡವಾತಿಯನ್ನು ಏನೋ ನಮ್ಮನೆ ಪೆದಂಬು ಮಾರೆ ಎಲ್ಲ ಪುಟ್ಟುಂಡ ಎಲ್ಲ ಪುಟ್ಟುಂಡು ಮಂಡ ಈ ವರ್ಷೋಡು ಎಲ್ಲ ಪುಟ್ಟದ ನಿಂದ ಹತ್ತಿ ಏನು ವರ್ಷೋಲವರ ಪುಟ್ಟ್ಯಾರ ವರ್ಷೋಲವರ ಪುಟ್ಟುನತ್ತು ವರ್ಷೋಗರ ಪುಟ್ಟಿನ ದಿನ ದಿನ ಎಲ್ಲದ ದಿನ ಪುಟ್ಟಿನ ದಿನ ಜನ್ಮ ದಿನ ನಿಂಕ್ ಖುಷಿಯಿಂದ ಗೊತ್ತಿಲ್ಲ ಯಾನು ನಿಂದೇ ಪಲ ಪಂತಜ ಕೆಲವು ಸರ್ತಿ ಪಂತಜ ನಿಕ್ ಕೃಷ್ಣ ದೇವಿಯರು ಈ ಭಕ್ತಿ ಮಲ್ಪಲ ಕೃಷ್ಣ ದೇವಿಯರನ್ನು ಒಂಜತ್ತನ ಒಂಜಿ ದಿನ ಯಾನು ತೋಜ ಬೆನ್ ಪಂತೇನ ಪೊಕ್ಕಡೆ ಯಾನು ಬಲ್ಪುಗಳ ಅವಳು ಬತ್ತಿದ ಅಡ್ಡ ಬೂರುವೆ ಬೊಕ್ಕ ಬೈಯಾಗಲ ಅಡ್ಡ ಬೂರುವೆ ಮಧ್ಯಾಹ್ನ ಐಟ ಪೋರ್ನಾಗ ಅಲ್ಪ ಭಜನ ಅಂದಿರಜ್ಜ ಶ್ರೀಕೃಷ್ಣ ಭಜನ ಅಂದಿರ ಅಲ್ಪಲ ಅಡ್ಡ ಬೂರುವೆ ಒಂಜಿ ದಿನಲ್ಲ ದೇಬೇರ್ ಬತ್ತಿಂದಿಜ್ಜ ದೇಬೇರ್ ಅಂಚ ಮತ್ತ ಬರ್ಪುಜೇರಿ ದಯಪಲ್ನ ದೇಬೇರಿತ್ತೆ ಈ ಒಂಜಿಗಳಿಗೆ ದೀಪದಿದ್ದ ಅಡ್ಡ ಬೂರಿ ಬೆಟ್ಟಿಗೆ ದೇವೇರು ಬತ್ತನ ಕೆಲವು ಜನ ಮತ್ತೆ ಬೊಲ್ಪುರ್ತು ಬಯ್ಯ ಮುಟ್ಟ ದೇಬೇರಿನಲ್ಪ ಕುಳ್ಳುದು ನಟ್ಟುಜೇರ ಅಂದ ಆಂಡ ಒಂಜಿ ಎಂಚಿನ ಗೊತ್ತನ ಈ ನಿನ್ನಲೆ ಕತ್ತನೆ ಮನಸ್ಸು ಹೊರಾಡ್ಡ ಬೂರ್ನೆಕ್ಲ ಕೆಲವು ಜನ ಅರ್ಧ ದಿನ ಕುಳ್ಳುದು ದೇವೇರ ನಟ್ಟು ನೆಕ್ಲ ವ್ಯತ್ಯಾಸ ಉಂಟು ಅಂಚಂಡ ಈ ಭಕ್ತಿ ಇರ್ಬೋದು ದೇವರೇ ಎಂಕ್ ಏನನ್ನ ಎಡ್ಡೆ ಮಲ್ಪಲೆ ಊರಿನ ಎಡ್ಡೆ ಮಲ್ಪಲೆ ಕೈ ಮುಗಿದು ಬರ್ಪುನತ ಯಾನು ಏನನ್ನ ಎಡ್ಡೆ ಮಲ್ಪಲೆ ಕೇಂತಿನೇ ಯಾನು ಈ ಊದಾಗ್ಲು ಮಾತ್ರ ಎಡ್ಡಾಡು ಎನ್ನ ಅನ್ನ ಎಡ್ಡಾಡು ಎನ್ನ ಅತ್ತಿಗೆ ಅಮ್ಮ ಎಡ್ಡಾಡು ಬೊಕ್ಕ ಎಂಗ್ನೊಟ್ಟು ಗೊಬ್ಬುನ ಜೋಕುಲ್ ಪುರ ಎಡ್ಡಾಡು ಯಾನು ಬೊಕ್ಕ ತನ್ನ ಅತ್ತಿಗೆ ಅವು ಕೆಲವು ಜನ ನಟ್ಟು ನಿಂಚ ದೇವರಿನ ಅಲ್ಪ ಮಧ್ಯಾಹ್ನ ಊಟ ಕೊಳ್ಳುದಿಲ್ಲ ಸ್ವಾಮಿ ದೇವರ ಆಯನ ಗಾಡಿ ಬೋದು ಬರೆಕ್ಕ ತಾಗಾಡಿ ಮೇನ ಪೆತ್ತ ಬೋದು ಕಣಿಕೆ ಊರಾಡಿ ನಟ್ಟುನೆ ಅಪ್ಪ ದೇವರಿ ಅಂಬೇಕೇನೇನು ಕೊರ್ಪುಣ್ಣ ತಾಕಲೆ ಗಂಚ ಮಲ್ಪುಣ್ಣ ಐಕ್ ಬಡದು ದೇವೇರ್ಲ ಬರ್ಪುಜೇರಿ ಮನಿ ಪಂದೆ ಕುಳ್ಳುಂಡ್ಗೆ ಇನ್ನಿತ್ತೆ ನಿಕ್ ನಿನ್ನ ಫಲ ಎತ್ತಾನೆ ಈ ದೇವೇರಿಗೆ ಆತ ಅಡ್ಡ ಊರ್ನಾಗ ಯಾನು ನಿಕ್ ದೇವೇರಿನ ತೋಜಾಯ್ಜಿನ ಎಂಚ ಬೊಕ ಯಾನ್ ನಿಂದ ಪಂತೇನ ನಿಕ್ ದೇವೇರಿ ಕೃಷ್ಣ ದೇವೇರ್ನ ಕೈಟ್ಟೆ ಯಾನು ನಿಕ್ ಪೇರು ಕೊರ್ಪಾಬೆ ಸತ್ಯ ಬೊಕ ನಿಕ್ಕೆ ಕೃಷ್ಣ ದೇವ್ರ ತಿಕ್ಕಿದೆ ಕೃಷ್ಣ ದೇವ್ರ ಪಾತೇರ್ದಾತನಿ ಕೃಷ್ಣ ದೇವರಿ ಇನ್ನಿತ್ತೆ ನಿನ್ನ ಕೈತಡೆ ಬರ್ಪೇರಿ ಪೊರ್ತಕಂತನಗ ಕತ್ತಲೆನಗ ಕೃಷ್ಣ ದೇವರಿ ನಿನ್ನ ಕೈತಡೆ ಬರ್ಪೇರಿ ನಿಕ್ ಪೇರು ಕೊರ್ಪೀರಿ ಬುರ್ಚು ಬನ್ನಿಯರ ಬನ್ಲಿ ಬುರ್ಚು ಬಂಡ ಪೆಚ್ಚಾಪುಂಡು ಬುರ್ಚು ಬನ್ನಿರಲಿ ಬುರ್ಚು ಬಂಡ ಪೆಚ್ಚಾಪುಂಡು ಕೃಷ್ಣ ದೇವರಿ ನಮ್ಮ ಇಲ್ಲಡೆಗೆ ನಮ್ಮ ಇಲ್ಲಡೆಗೆ ಬಿತ್ತು ಓಡಿ ಮಾತ ಪೋತುವಾರ ಆರೊಂಜಿ ನಾಲ್ ಇಲ್ಲಡೆ ಪೋದು ಬರ್ಪೇರಿ ಎಂಚಿನಾರ್ನ ಚಿಕ್ಕ ಮೇಳ ಪೋಪುಣ್ಣ ಮಾರೆ ಕೃಷ್ಣ ದೇವರನ್ನ ಒಡೆ ಮಾತ ಉಂಡು ಏನೊಂದಿಲ್ಲೇ ಅಂಚತ್ ನಮ್ಮ ಇಲ್ಲಡೆಗೆ ಅರ್ಪಣ ಬೇತಾಗಲ ಇಲ್ಲ ನಮ್ಮ ಇಲ್ಲಡೆಗೆ ಬರ್ಪಣೆ ನಿನ್ನ ಪುಟ್ನ ದಿನ ಆಪಿದಿಲ್ಲಡೆ ಆಪಿದಿಲ್ಲ ಪುಟ್ನ ದಿನ ತಡೆ ಮುರಾಣಿ ಬೋತೀರಿ ಇಜಿನ ಏನೆಂಚನ್ಯ ಆಪಿದಿಲ್ಲ ಅಲ್ಲಿ ಚೆಂಡೆಗೆ ಎನ್ನಗ ನಮ್ಮ ಮುಳು ದೀಪ ಬತ್ತಾಗ ಚೆಂಡೆಗೆ ಎನ್ನಗ ದೀಪ ಬತ್ತಾರಿ ಎಂಚಿನ ಮಾರೆ ಬೊಕ್ಕ ದೇಬೇರ ಅಂಚನೆ ಅರ್ಪಿನ್ನ ಒಂದು ಮೆರವಣಿಗೆ ಬರಿದ್ದ ಮೆರವಣಿಗೆ ಮತ್ತದ್ದಿ ಆಡಂಬರದ ಭಕ್ತಿ ಮೆರವಣಿಗೆ ಮತ್ತದ್ದಿ ಸೀದಾರ್ಪೇರ ನಂದೆ ಸೀದಾರ್ಪು ಬರ್ಪೇರಿ ದೇವರಿ ನಮ್ಮೆಲ್ಲ ಬರ್ಪೇರಿ ನಮ್ಮೆಲ್ಲ ಎನ್ನ ತಲೆಂಬುದ ಒಂದು ಮುಂತೆ ಪರಿದಿಂದಿದ್ದಾರೆ ತಲೆಂಬು ಬೇತಿನ ಆವಡ ಬುಜ್ಜಿ ಜಾರ್ ತಲೆಂಬು ದಿಪ್ಪುಜೇರಿ ಅಲ್ಲಿ ಕೃಷ್ಣ ದೇವ್ರ ತಲೆಂಬು ದಿಪ್ಪುಜೇರಿ ಅರಂಚಂಜಿ ಅರೆ ಪುದೆಪ್ಪುನು ದಪ್ಪದವ ತಲೆ ಇಜ್ಜಾರೆ ಪುದೆಪ್ಪುಜೇರಿ ಪುದೆಪ್ಪುಜೇರಿ ಸೆಕೆ ಏನ್ ಕೃಷ್ಣ ದೇವ್ರ ಒಟ್ಟು ಜೊತೆ ಪಿದಾಯ್ ತಂದಿ ಪಿದಾಯ್ ಜಗಲ್ಡೆ ಜೊತೆ ಅವ ಕೃಷ್ಣ ದೇವರ ಪೇರು ಕೊರ್ನ ಮಾತ್ರ ಬೊರ್ಚಿ ಪನ್ನುಡ್ಚಿ ಬೊರ್ಚಿ ಬಂಡ ಸಾಪ ಕೊರ್ವೇರಿ ಅವ ಬೊರ್ಚಿ ಬಂಡ್ರೆಜ್ಜಿ ಇದು ಯಾನೆ ಕೃಷ್ಣ ದೇವರ ದಾದ ಕೊರೋದು ಎಂಚಿ ನಾವು ಇದು ಆರ್ ಬತ್ತಿ ಬೆಟ್ಟಿಗೆ ಕೃಷ್ಣ ದೇವರನ್ನ ಕಾರ್ ಬತ್ತೋಡು ಕಾರ್ ಬತ್ತದ ದೇವರ ನಟ್ಟೋಡು ದೇವರೇ ಈರ್ ಎಂಚಿನ ಕೊರ್ಂಡಲ ಯಾನು ಸ್ವೀಕಾರ ಮಲ್ಪೆ ಈರ್ ಎಂಕ ಕೊರ್ಲಿ ಅನುಗ್ರಹ ಮಲ್ಪೆ ಉಂಟು ದೇವರೇ ಪೇರು ಕೊರ್ಪೇರು ಪೇರು ಪರ್ದನಗ ನಿನ್ನ ಪುಟ್ಟನ ನಿದ್ರೆ ಸಾರ್ಥ ಕಾಪುಂಡು ಪೊರ್ಲುಡು ನಿದ್ರೆ ಆರ್ಪುಂಡು ಪೊರ್ಲುಡು ಜಪ್ಪು ಬೊಕ್ಕ ಎಲ್ಲ ಎಂಚಿನ ಮತ್ತ ಕಾರ್ಯಕ್ರಮ ಅವು ಯಾನ್ ಮಲ್ಪೆ ಕೃಷ್ಣ ದೇವರು ಪೋನಗ ಲಖಾಯರ ನಿಜ್ಜಿ ಲಕ್ಕವೇರಿ ಪ್ರಯತ್ನ ಅಲ್ಪೇರು ಲಕ್ಕಾಯರೆ ಈ ಲಕ್ಕ ಚಂದ ನಾಟಿಗೆ ಬರಿಟ್ಟು ಜಪ್ಪಡದು ಪೋವೇರಿ ಎಲ್ಲ ಏನು ಊರಿನ ಮತ್ತೆ ಎಲ್ಲ ಎನ್ನ ಕೃಷ್ಣ ದೇವಿ ಪಾಯರೆ ಸಾದಿ ಗೊತ್ತಾವ ಸಾದಿ ಗೊತ್ತಾವ ಬುಡೋರ್ಚಿ ಈ ಆರ್ ಕೊರ್ನೆಟ್ಟಿ ಪೇರ್ ಬರ್ದು ಜಪ್ಪುಲ ಅವ ಬುಕ್ಕ ಈ ಕೃಷ್ಣ ದೇವರೇದಲ್ಲ ಈ ಆರತಿ ಮಲ್ಪೆರೆ ಊದ್ಬತ್ತಿ ಪೊತ್ತಾರ ಪೋರ್ಚಿ ಅವು ಎಲ್ಲ ಯಾನು ಪೂ ಊದ್ಬತ್ತಿ ಮತ್ತೆ ಎಲ್ಲ ಯಾನು ನಿಕ್ಕೊಂಡು ಇನ್ನಿತ ಕರ್ಪೂರ ಊದ್ಬತ್ತಿ ದಾಲ ಬುಡ್ಚಿ ಅವು ಎಲ್ಲಗೆ ನಿಕ್ಕಾಂಡು ಅವ ಈತ ಕೃಷ್ಣ ದೇವರ ಎಲ್ಲೆಗೂ ನಿಕ್ಕಾಂಡೆ ಕಣಪಿನೇರು ಪೂಜಾ ಅಲ್ಪರೆ ಯಾನ್ ಕಣಪ ಅವ ಕೃಷ್ಣ ಪೇರ್ ಬಾರಿ ಕೊರಂಡ ಅವ
పూజదాలది కాలి పేరు పట్టుకొని చెప్పు పేరు పేరు చెప్పు నన్ను కృష్ణదేవరాయలు అధిక ప్రసంగం మీ పాతేరు పోర్చి పొసద్దే పొక్కడే అంచతే కృష్ణదేవి రీడి బర్పును పొసತ್ತ ఈయన దాల బాయితత్త ఎంచిన పాతేరిన మరి దాలకి ఈరు ఎంచిన ఈరు దాలకి నుంచి కృష్ణదేవరే నాతు పండాను అవా యాని అత్తిగా మడ తెల్లక దేర్త పాతేరు ఏర్డల పాతేరు అవా అవా కృష్ణదేవరాయలు ముసాల పాతేరిన ఈ మని పొడిచి అవా పేరు నుంచి మరి పేరు భర్త చెప్పవా నన్నే తెడ్డి పాపి యానుండ తేపల కృష్ణన కథేపుర పనుందిప్పత అజ్జి పన్నేను అయికేపల అన్ని పనిపిని నిక్కొంజి కృష్ణే యాప ఒలివేనా కృష్ణేంజి యాప వారిపేనా ಇನ್ನಿತುಲೆವು ಬೊಡಿದ್ದು ಕೃಷ್ಣನ ಯಾನೆ ಲೆಪ್ಪುಡವೆಂದು ಲೆಪ್ಪುಡದ್ದು ಎನ್ನಂಜಿ ಭಾಗ್ಯತಲೆ ಅವು ಆನಿ ದುಮ್ಮೊಂಜಿ ಕತೆ ಆತನಿಗೆ ಎನ್ನ ಅಜ್ಜಿ ಬಣ್ಣೊಂದಿತ್ತೇರು ಅಂದು ಶ್ರೀಕೃಷ್ಣ ದೇವಿಯರು ಒಗು ಕಲ್ಪುನಗ ಅರ್ನೊಟ್ಟು ಗೋರಿ ಕುರ್ಚಿಯಲ್ಲಿ ಎಂದೊಂಜಿ ಆಪ್ತ ಮಿತ್ರ ಎತ್ತೆಗೆ ಬಜ್ಜಿಲು ಕೊಂಡೈನಿ ಪೊಡಿ ಬಜ್ಜಿಲು ಅವೇ ಎರಡು ಕುರ್ಚಿಯಲ್ಲಿ ಪೊಡಿ ಬಜ್ಜಿಲನ್ನು ಕೊಡ್ದು ಆಯ್ ತಿಂದು ದಾಯಿ ಬುಕ್ಕ ಪೀರ ಬಣ್ಣಗ ಹೇಗೆ ಗುರ್ತ ತಿಕ್ಕುತ್ತಿಗೆ ಬಡೆ ಪತ್ಬೋದು ಶ್ರೀಮಂತೆ ಆತಿನಗೆ ಹೆಚ್ಚಿನ ಅಂಶ ಎಂಕು ಒಂಜಿ ಚೂರು ಪೇರು ಕೊಡ್ತು ಎಲ್ಲ ಅಂಕಲೆಲ್ಲ ಮಲ್ಲಪ್ಪ ಊಳೆಲ್ಲ ಕಾತುಗಳು ಒಂದು ಮಾತ ದಾಯಿನ ಕೃಷ್ಣದೇವರು ಬರ್ಪನತೆ ಒಂಚೂರು ಖಜಾವ್ ಮಾತ ಅಡಿತಿದೆ ಪಜ ಮಾತ ತಯಾರು ಮಾಡ್ತಿದ್ದಿ ಇವಳು ತೂಕ ಆಗ್ತದ್ದು ಅತ್ತಿಗೆಮ್ಮ ಇದೇ ವಿಷಯ ಗೊತ್ತುಂಡ ನಾನೇ ಇನ್ನು ನಮ್ಮ ಬಿನ್ನೇರ್ ಬರ್ಪೇರು ಅಮ್ಮೇರ್ ಬರ್ಪೇರು ಬಿನ್ನೇರ್ ಬರ್ಪೇರು ಬಿನ್ನೇರ್ ಬರ್ಪೇರು ಏರ್ ಬರ್ಪೇರು ಪಂಡೇರೆ ಕೃಷ್ಣ ದೇವೇರ್ ಬರ್ಪೇರು అవా నిక్కల గొత్తాండే జాగ్రత్త ఎడుపోడు నిర్మలడుపోడు కృష్ణదేవర పండ సాధారణ అత్తే ఆ పరమాత్మ నమ్మ ఇల్లడే ಬರ್ಪುನಿಂದ ಬಂಡ ಮಲ್ಲ ವಿಷಯತ್ತ ಈ ಇಂಚೋ ಮತ ಉಪ್ಪೆರೆ ಬಲ್ಲಿ ಈ ನರಕ ಮತ ಮೀದು ಮತ ಬರಡು ಮೀಯಡ ಮೊಕ್ಕ ಬೊಕ ಏನಾದ ಅನ್ನೆ ಬಂಡಿನಿ ಕೃಷ್ಣದೇವರ ಬಣ್ಣಗ ಅಧಿಕಾರ ಸಂಗಾತಿರು వచ్చి ಒಂದು ಪೂಜೆ ದಾಲ ಮಲ್ಪೆರೆಜ್ಜಿ ಕೃಷ್ಣದೇವರ ಎಂಚಿನ ಕೊರಿಯರ್ ದೇತ ನೋಡು పరోడు తినోడు జాపోడు అన్నరే కొరడుందండరే ఎట్టే మనసు పడచా ఎట్టే మనసు బోడుందాండ మనసు ఎత్తు శుద్ధ బోడుతుల అంచనే మేకైల ఆతు శుద్ధ బోడు ఐక మీదు బల అప్పగనే మున్ప బర్పే అవా పో పో మీదు బల చంద్ర మియోడా బెంద్ర మియోడా నీకు ఓ ఇష్ట ಅದೇ ಚಲಿ ಅಪ್ಪನಿ ಗೋರ ಅನ್ಪೆ ಚಳಿ ಪುಣಿ ಇದಿನ ಚೌಲಿ ಅಪ್ಪನು ಚೌಲಿ ಮೀಲ రేగందిగండ చౌలి ఇత్తనే ఎట్టే అవా బెచ్చ నీరుందాండ నీకు జడ అర్పుండు ఒక చెప్పు కాంద అప్పుడు అంచారు బల్లి కృష్ణదేవరు బత్ పోయిర్నా అత ఈ చౌలి నీరు మీద బల అవా కృష్ణదేవరు సీత అంటే కృష్ణదేవరు మర్దిప్పత ఆరు బన్నగ బతుంతే బత్తదు పోయిరు అరే గవు బోడి అరే లోక సుత్తున్నారత ఆరు సీతద మర్దు బతుందే తిరుకునే చౌలి అవా అవా తోడుటి మియోడా బెందెది మియోడా ఓ ತೋಡುಡು ಮೀಯೋಡ ಬೆಂದದ್ದು ಮೀಯೋಡ ಅಲ್ಪ ಪಿರಾವಡೊಂಜಿ ಗುರಿಟ್ಟು ನೀರು ತಿಂಜಾತಿ ಇತ್ತು ನೈತೆ ಮೀಲ ಪೋ ಗೊತ್ತಾ కొంచెం పేరు కొరుపు నన్ను ఓరి వంచి మారి ఎంచిన ನನ್ನ ಇಂಚತ್ತೆ పేరును ಮತ್ತೆ ತಯಾರು ಮಾಡಿ ತೀರ ಬಂತೀರಿ ಅವು ಅಲ್ಪ ಉಂಡೆ ಅಂತ ಬರ್ತೀರಿ புளிப்பட காளிய மர்தனே வைதயா புளிப்பட ಕಾಳಿಯ ಮರ್ದನೆ ಬೈದೆಯ ನಾನು ಓಲುಲ್ಲಿಂದ ಎಂಕೆ ಅಂದಾಜ ಹೊಂದಿಚಿ ಎನ್ನ ಇಲ್ಲಲೇ ಶ್ರೀಕೃಷ್ಣ ಪರಮಾತ್ಮ ದೇವಿರಿ ತಿಳಿಪು ತಿಳಿಪು ಒಪ್ಪ ದೇವರೇ ಈಡೆ ಬಿಡ್ತೀನ ಕೂಲಿನ ಓಲ ತುಳಿಕ ಮರ್ಲಗಟ್ಟನೆ ಜಾಗಿರ್ತೆ ಯಕ್ಷತೆಲಿಕೆ
ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆದೇರಿಡುವ ಕನಸಿಗೂ ಉಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಯಕ್ಷತೆಲಿಕೆ ದೇವ್ರ ವಾಚಲಿ ಅತಿ ಏನು ಅನ್ನೆ ಬನ್ನಿ ಕೃಷ್ಣ ದೇವ್ರು ಬರ್ಪೇರು ಪೊಕ್ಕಡೆ ಬರುವೇರ ಏನು ಕೇಳಿ ಕೃಷ್ಣ ದೇವರಿಗೆ ಕೊಂದಾಗಲು 50 ಜನ ಇಪ್ಪಾರು ಆತಾ ಯಾನ ಸಂಗತಿ ಅಲ್ಪಕ ಜೊತೆಲ್ಲ ನಿದ್ರೆ ಬತ್ತಿಂದ ಬೊಕ್ಕ ದೇವರೇನಂತೂ ದುಮ್ಮೆ ನಿದ್ದೆ ಹಿಡ್ದೆಲ್ಲ ಕವ್ ನೋಟಿ ಸೀದಾ ಬಯಂದ ದೇವ್ರು ಬನ್ನೇಟ ನಮ್ಮ ದೇವರನ ಬಗ್ಗೆ ಭಜನೆ ಅಲ್ಪಕ ದೇವರನ್ನು ಸ್ತುತಿ ಮಲ್ಪಕ ಸ್ತುತಿ ಸ್ವಾಮಿ ದೇವರೇ ಓ ಕೃಷ್ಣ ದೇವರೇ ಬಗಿಲು ದೇವರೇ ಕಡಲ ಅಡ್ಡೋಡು ನುಗನು ಜಾಯಿರಿ ಪಗಿಲಿ ಕತ್ತಲೆ ಜಗಕ್ಕೂ ಏರಿಂಡು ಬಾಲೆ ಕುಟ್ಟಿಯೇ ನೆನೆತೆ ಮಾಧವನ ಜಗಕ್ಕೂ ಏರಿಂಡು ಬಾಲೆ ಕುಟ್ಟಿ ನೆನೆತೆ
ಮಾಧವನ ಬಾಲೆ ಕುಟ್ಟಿಯೇ ನೆನೆತೆ ಮಾಧವನ ಆ ಆ ಆ ಕೃಷ್ಣ ಪರಮಾತ್ಮ ಒಬ್ಬ ದಿಂಚಿ ತೂಪಿನಿ ಕಣ್ಣು ಮುಚ್ಚರ ಧೈರ್ಯ ಎಲ್ಲ ಅರ್ಪಜಿ ಕಣ್ಣು ಮುಚ್ಚಿನೋಗಲ್ಲ ಪಟಕ್ಕ ಅಂಚಿಂಚು ಪೋಯ್ತುರಿ ಅಂಚ ನಾಲು ಮೂಲೆಡ್ಲ ದೇವರನ್ನು ಸುಗಿತ್ತೆ ಬಂಡ ಒಂಚಿಡ್ದು ಬರ್ಪೆಂದು ಪನೇರಾಪಜತೆ ಬೊಕ ಎಂಕಲ್ನೆಲ್ಲದ ಬಾಕಿಲ್ ಒಂಚಿ ಉಂಡುಂದದ ಕೃಷ್ಣ ದೇವರಿಗೆ ಗೊತ್ತು ಜತೆ ಅಂಚ ಬಾಕಿಲ್ ದೆತ್ತೀಪನಿದ್ದೆ ನಂದು ಹೋಯ್ತೆ ಬರ್ಪೆಂದು ದೇರೆ ಗೊತ್ತು ಈ ಮೇಯ್ತ ದೆತ್ತೀತೆ ಆ ಮೇಯ್ತ ಒಂಜಿ ಅವಳ ದೆತ್ತದುಂಡು ಮಂತೆ ಕಾಪುಗ ತೆಲಿಕಿಡಿನಲ್ಲಿ ಕೆಡ್ಡೆ ಮಾಯುಡು ರಂಗೆನೆ ಅಲೆ ಪಯೆ ಕುಟ್ಟಿನ ಕಾಯುನುಲ ಅಲೆ ಪಯೆ ಕುಟ್ಟಿನ ಕಾಯುನೋಲ ಬುಳಿಪಡ ಕಾಳಿಯ ಮರ್ದನೆ ಬೈದಯ ಬುಳಿಪಡ ಕಾಳಿಯ ಮರ್ದನೆ ಬೈದಯ ತೆಲಿಪುಗ ನಲಿಪುಗ ತೆಲಿಪುಗ ನಲಿಪುಗ ಬಲ ಬಲಯ ತಿಲಿಪುಗ ನಲಿಪುಗ ಬಲ ಬಲಯ ಬಲ ಬಲಯ ತಿಲಿಗೆಡ್ಡ ನಲಿಗೆಡ್ಡೆ ಮಾಯುಡು ರಂಗೆನೆ ಅರಪೊಯ್ಯ ಕುಟ್ಟಿನ ಕಾಯುನುಲ ಕೃಷ್ಣ ದೇವರೇ ಇರಗ ಸಾದಿ ತತ್ತಂಡಿ ನಾನು ಬಂದಾಗ ಒಂಚೂರು ಪುರ್ತಾಂಡಿ ಇರ್ ಬೇಕಾದ್ರು ನಾನು ಎಕ್ಕಡರ ಭಜನೆ ಮಲ್ತೆ ಸ್ತುತಿ ಮಲ್ತೆ ಬುಕ್ಕ ಈರಿಗೆ ನಲ್ಲೆ ಕೊನ್ನಾಗ ಸುಮಾರು ಜನ ಉಳ್ಳಿರತ್ತೆ ಅಂಚ ಮಾತೆ ತೂದು ಬಣ್ಣ ಮಾತ ಭಕ್ತರೇ ತೂದು ಬಂದಾಗ ಒಂಚೂರು ಪುರ್ತಾಂಡಿ ಬೇಜಾರು ಮಲ್ಪೋಚಿ ಬಾಲೆಗೆ ಎಂಚಿನ ಅಪಾರವಾದ ಭಕ್ತಿ ಮಾರ ಎಂಚಿನ ಪ್ರೀತಿ ಮಾರ ದೇವರಲ್ಲಿ ಪ್ರೀತಿನ ತುನಗ ಇಂಕ ಕೊಂಡ ಕಾಪು ದಿನಟ್ಟು ಮೋಜಿ ಸರ್ತಿ వచ్చుವ ಈ ಮನೆಯನ್ನು ಅವು ಎಂಕಿರ್ ಬರ್ಪಂದು ಗೊತ್ತಾಯ್ಬ ಕೈನಿ ಅಂತ ದೆಕ್ಕದು ದೊಂಬುಡ್ದಿದ್ದು ಪಿರವುಳಾಯ್ದಿ ಬಿದೈದಿದ್ದು ದೊಂಬುಡ್ ನುಂಗಾದ್ ಪಿರವುಳಾಯ್ದಿ ಸೊರಗು ನೀರು ಪಾರ್ದಿತ್ತ ಪೂಜೆ ಪೂರ ಮಲ್ಪೊಚ್ಚು ಅಂದಿರು ಈರು ಸುಮಾರು ದಿಕ್ಕಟ್ಟು ಪೂಜೆ ಆದು ಬೈದು ಅನ್ನೆ ಅಂಡಿನಿ ಇನಿ ಊದು ಬತ್ತಿ ಇಂದು ಪುರ ಬೊಡ್ಚಿ ಪೂಜೆ ಬೊಡ್ಚಿ ಕೃಷ್ಣ ದೇವರಿಗೆ ಪೂಜೆ ಇನ್ನು ಮಲ್ಪೆರಿಜ್ಜಿ ಮನಸ್ಸದ ಭಕ್ತಿ ನಿನ್ನ ಭಕ್ತಿ ಉಂಡತ್ತ ಅವು ಎಂಗ್ಲಿ ಖುಷಿ ದೇವರೇ ಎಂಗು ಮಸ್ತ್ ಖುಷಿ ಆದ ಏನ್ ಇಂಚಿನ ಪಾತ್ರೆ ಗೊತ್ತಾ ಒಂದಿಜ್ಜಿ ಅದು ಎಂಕ್ಲ ಅಂದಾಜ ಒಂದು ಆಂಡಲ ಪಾತ್ರೆ ಒಂದಿಲ್ಲ ಇರೆಗ್ಲ ಖುಷಿ ಅಂಡ ಎಂಕ್ಲ ಖುಷಿ ಆತು ಸತ್ಯ ಅಂದು ನಿನ್ನ ಭಕ್ತಿಗೆ ಅನ್ ಮೆಚ್ಚಿ ಸಮಾಧಾನ ಖುಷಿ ಅಂತ ಸಮಾಧಾನ ದೇವರೇ ಇನಿ ಪುಟ್ಟಿನ ದಿನ ಎಲ್ಲ ಪುಟ್ಟಿನ ದಿನ ದೇವರ ಅಡ್ಡೆ ಮಲ್ಪಾಡು ಆಲೆ ಕೊಡ್ದ ಆಲೆ ಕೊರ್ಪು ಜನ ఒక ದೇವರ ಅಡ್ಡೆ ಅಲ್ಪುನುಂಡೆ ಇರದಿಲ್ಲ ದೇವರ ಬೇತಲ್ಲೇ ದೇವರ ಬಂದಾಗ ದೇವರ ರೂಪಡು ಇಂಕ ಮಂಡಿಗೆ ಬಿಟ್ಟಿದೆ ಹಾಗೆ ಮಂಡಿಗೆ ಕಣ್ಣು ಕೊಡ್ತೀನಿ ದೇವರೇ ಅದು ದೇವರ ಇಂಕ ದೇವರ ಇದೆ ಎನ್ನ ದೇವರ ಎಂಟು ಈ ರೆಡ್ಡೆ ಅಲ್ಪಾಡು ದೇವರ ಎಡ್ಡೆ ಅಲ್ಪಾಡು ಯಾನ್ ಎಡ್ಡೆ ಮಲ್ಪ ಬಕ್ಕ ಇದು ಯಾನು ಬೈದಿನಾಗಿ ದಾಲ ಕೊರ್ಪು ಜನ ಯಾನು ಅಲ್ತು ಕೊರ್ಪಿನಿ ಏನಾಡ ಅನ್ನೆ ಪಂತಿ ಎಂಕ ದಾಲ ಕೋರಿ ದೇಬೇರಿ ಇದತ್ತ ಈರು ಮತ ಭಕ್ತರಿಗೆ ಖುಷಿ ಅಂಡ ಮತ ಕೊರ್ಪರಿಗೆತ್ತ ಎಂಕ ಅನ್ನೆ ಯಾನ್ ಬನ್ನಿ ನಿಂಗೆ ತಿರ್ಗಾದ ಮಾಡೋದಿಲ್ಲ ದೇಬೇರೆ ಎಂಕ ಸುರುಟು ಎಂಕ ಬತ್ತಿನಾಗ ಅತಿಥಿ ದೇವೋ ಭವ ಬತ್ತಿನಾಗಿದಾದ ಕೊರ್ಪ ಅಂಚ ಅಂತಿನ ಅಂಚ ದೇವರ ಬತ್ತಿ ಬಕಟ್ಟ ಎದುಕೊಡು ದಾಲ ಕೊರಡತ್ತ ದೇವರಿಗೆ ಎಂಕ್ಲೆ ಮುನನಿ ಭಜನ ಮಂದಿರಗೂ ಶಾಮಿಲ್ ಬತ್ತಿತ್ತೇರು ಅಪ್ಪ ಇಂಗ ಒಂದು ಅಣ್ಣೆ ಅಪ್ಪಳು ಪುರ ಒಂದು ಇಂಚ ದೀದ್ ತುಳಸಿದ ಮಾಲೆ ಮಾತ ಪಾಡ್ದ ಅಡ್ಡ ಬುಡ್ದಿತ್ತ ಯಾನಿ ಈರೆಗ್ಲ ಅಂಚ ನೆಲ್ ಪೊಂದಿತ್ತ ಯಾನ್ ಅನ್ನೆ ಬಂಡೆ ಒಬ್ರು ದಾಲಜ್ಜಿ ದೇಬೇರ್ ಮಾತಾದಿಕ್ಕೆ ಪೋದು ಬರ್ಪಿನತ್ತ ಮುಳು ಯಾನ್ ಭಜಲ್ಲ ತಲೆಂಬು ಬೇತ ದೀತ ಇರಿ
ಉದಯನ ಆಟೋದಿದೆ ಮಾತ್ರ ಎಂಕ್ ಅವದಾಲ ಬರ್ಚಿ ಎಂಕ್ ಪರಿಯರ ಒಂಜಿ ಗಿಡ್ಡೆ ಪೇರ್ ಕೊರು ಪೀರ್ ಏನ್ ಇಂಜನಿಕ್ ಯಾರು ಬರ್ಪೆ ಸಂಗತಿ ಅನ್ಪುಗ ಏನಂಡಿ ತಿಜ್ಜಿ ಅತ್ತಿಗೆ ಅಮ್ಮ ಇತ್ತೇನೆ ಅಡ್ಡ ಕಳಪುಡ್ವೆ ಅತ್ತಿಗೆ ಅಮ್ಮ ಉಲಾಯಿ ಪೇರು ಎಂಕ್ ದೀಪೇರೆ ಅಪ್ಪಲ ಅತ್ತಿಗೆ ನಮ್ಮನ ಏರುತ್ತೆ ಉಲಾಯಿ ಪುಣೆ ಅತ್ತಿಗೆ ಅಮ್ಮ ಅತ್ತೆ ಅಮ್ಮ ಬಂದ್ಪುಣಿ ಎಂಚಿನ ಮುಗ್ಧ ಬಾಲೆ ಎಂಕ್ ನೆರೆ ಕರ ತಗೊಳ್ಪುರ ಪಂತೇರು ಎಂಕ್ ಅಮ್ಮ ಇಜ್ಜಾತಿ ಅಂಚ ಅತ್ತಿಗೆನೆ ಅಮ್ಮಲೆ ಅಂಚ ಅತ್ತಿಗೆ ಅಮ್ಮ ಅಂತಿ ಯೋನನ್ನು ಬಾಲ್ಯದಲ್ಲೇ ಕತೂಪೇರು ಅಂಜು ಆತಾಯಿ ಎಂಗ್ ಬಾಲ್ಯದ ಮನಸ್ಸು ಮುಟ್ಟಿನಿ ಎಂಗ್ ಇರ್ ಮುಟ್ಟಿನ ಗೊಂಡತೆ ಆಪೆದ ಭೋಜನ್ಯ ಮುಟ್ಟಲೆ ಕಾಪುಡು ದೇಬೇರೆ ಯಾನಿರೇನು ಮುಟ್ಟೋಲಿಯಾ ದಾನ ಮುಟ್ಟಂದೆ ಇರ್ನಲ್ಲ ಎನ್ನ ಸರ್ರದಲ್ಲೇ ಕೊನೆ ಎನ್ನೆಟ್ ಏಳುಂಡು ಇರ್ನೆಟ್ ಮಾಸ ಉಂಡು ಖುಷಿ ಓ ಏನು ಪಾತಿರ್ದಿ ಬಕ್ಕೇನೆ ಇರೇಗ ಬೆಚ್ಚ ಬೆಚ್ಚ ಕೊರೋಡ ಅರಪ್ಪಾದಿ ಕೊರೋಡ ಬೇರೆ ಅವ ಬೆತ್ತದಲ್ಲವ ಎಂಕ್ ದೇವರ ಎಂಚಿನ ಪರ್ಪಿರ್ದೆ ದಾದ ಕೇನು ನನ್ನ ಜಾವಂದು ಜಂಗ್ ಆ ಚಿಕ್ಕದಿದು ಬಾತಿರು ಎಂಗ್ ಬೇತೆ ವೈನ್ ಕುರುಳಿಂದು ಗೊತ್ತಾ ಒಂದಿಜ್ಜಿ ಎಂಕ ದೇವರಿಗೆ ಪೇರೇ ಕುರುಡಮ್ಮ ಅಂಚ ಎಂಕ ಕಂಡ ದೇವಿರು ಪರ್ಪಿರು ಓಳು ಪರ್ಪಿರು ನಿಂಗೆ ಗೊತ್ತು ಎಂಗ ಅನ್ನೆ ಅವಿನ ಪುರ ಪಂತಿನಿ ದಾಳ ಪಂತಿಗೆ ಪಂತೋಡುತ್ತ ಎಂಕಲ್ ಪಂಡ ದೇವರಿಗೆ ಬೊಂಡಲ ದೀಪತೆ ಮೂಲು ಬೊಂಡೆಜ್ಜಿ ಮಲ್ಲೆಜ್ಜಿ ಬೇರಾಗುತ್ತೆ ಬೇರಾವು ನಾಡ್ದು ಬರ್ತೆ ಇರು ಒಂತೆ ಬೊಂಡ ಮೂಳು ಜೊತೊಲ್ಲೆ ಬಚ್ಚಿಂದೆ ಇರು ಒಯ್ಟಾತೀನಿ ಪಾಪ ಇರು ಪಂಡ ಕಂಡೋಟೆ ಪುರ ದಂಟದ್ದು ಬಂದೆ ಇರೆ ಮಿತ್ತ ಈ ಮೇಟ ಸಂಕದ ಐಟ ಬತ್ತನೆ ಬೆತ್ತ ಮಾರ್ಗ ಇಡೇಗೆ ಇರು ಬೈಲ್ದಾತಾರ ಎಂಚಿನ ಉಬರ್ದ ತೇಡೆ ಗಡ್ಪರೆ ಪಾಪ ಇಲ್ಲೇ ಬರ್ತಾರ ಕಂಡೋಡೆ ಬರ್ತಾರ ತೋಟೆ ಬರ್ತಾರ ಕೀನು ಎಂಚಿನ ದೇವರು ಎಂಚ ಮತ್ತೆ ಬರ್ಪೂಜಿರಮ್ಮ ದೇವರು ಬರ್ಪುಣ ಮಿತ್ತಿರದೆ ಬರ್ಪುಣೆ ನನ್ನ ಮಿತ್ತಿಗೆ ಒಪ್ಪುಣ್ಣ ಅವು ಮಾತಿರ್ಲ ಮಿತ್ತಿಗೆ ಒಪ್ಪುಣಿ ಎಂಕುಲೆ ಕತ್ತದ್ದೆ ಎಂಕುಲಿಂದ ಮೂಲೆ ಇಂಚ ಬೈಲ್ಡ ಬಾರಿ ಬಂಗ ಕಡಪೆ ಎಂಕುಲೆ ಒಂದು ಮುಟ್ಟಾಬುಂಡು ಮಾರ್ಗೋನಿ ಇದು ಏನು ಪಾತೆಂದ ಕಣ್ಣಿ ನಿರ್ಪಿ ಅಧಿಕಾರ ಸಂಘ ಆತೇರು ಅಧಿಕಾರ ಸಂಘ ಒಂತೇನ ನಿನ್ನ ಪೇರ್ ಕಣ್ಣ ಅವ ಪರ್ಪರತ ನಿಗಂಟೆ ಜವಾದ ಆ ಬಾಲೆ ಸೀದೋಡು ಪಾತಿರು ನಿಕ್ಕಳು ಪೂರ ಇನ್ ಪೆದಮ್ ಮಲ್ದು ಕೊರ್ಪುಣತ್ತ ಆ ಬಾಲೆಗೂ ಅಣ್ಣ ಅದೇ ಯಾನ ಬರ್ಪೆ ಪೇರು ಬರ್ಪೆ ಬಂಡು ಬರ್ಪೆ ಈ ಲೆಕ್ಕಾಚಾರದಲ್ಲುಂಡ ದಿನ ಟೀತೆ ಪರೋಡು ನಂಚದಲ್ಲಿ ಜತೆ ಕೊರೋನಾ ಪರ್ಪುಣಿ ಎಂಕಲ್ ಬಂಡ ಒಂಜಿ ಮಲ್ಲ ಚೊಂಬುಡು ದೀಪುಣಿ ನಾನು ಇನ್ನು ಕೊಂಡೆಟು ಪುರ ಅಲ್ಲಪ್ಪನದು ಪುರುಷೋತುಲೆಜ್ಜಿ ಬರ್ಚಿ ಎಂಕಲೆಗಲ ಇದು ಮುರ್ಸೋತುಜ್ಜಿ ಅವ ಇತ್ತ ಬತ್ತಾರಪೆ ಬೆಚ್ಚ ಬೆಚ್ಚ ಪಡದೆ ಈರ್ನ ಹೂ ಪೇರು ಎಂಗ್ಲ ಗಂಗೆನ ಪೇರುಂಡು ಮೂಜಿ ಪೆತ್ತಂಡು ಗಂಗೆ ಉಂಡು ಗೌರಿ ಉಂಡು ಬುಕ್ಕೊಂಜಿ ಕ್ಯಾಬಲ್ ತಿಂದೊಂಜಿಂಡು ಮೂಜಿ ಪೆತ್ತಂಡು ಎಂಗ್ ಗಂಗೆ ಅವು ಗೌರಿ ಅವು ಓವುಲ ಅವು ಒಟ್ಟರೆ ಪೇರವು ಐನು ಮುನ್ನ ಬೇತದಾಲ ಬರ್ಚಿ ಮೂಜಿಲ ಊರ್ದ ಬೆತ್ತಲೆ ಮಲ್ಲೆ ಜುಪ್ಪ ಎಂಗ್ಲ ಪಿದ ಊರ್ದ ಬೆತ್ತ ಇಜ್ಜಿ ಉಂಟುನಪ್ಪ ಅವು ಆಪೆದಲ್ ಪರಂಡ ಅವು ದಿಂಜ ಪೇರು ಕೊರ್ಪುನ ಬೇತಿನಿ ಉಂಟು ಎಂಪತ್ತೊಂದು ಇಂಚ ಬದುಕೊಂಡು ಇಲ್ಲದ ಸಂಗತಿ ಅನ್ಪ್ಲೆ ಈರಕ್ಕೆ ಉರು ಆಪುಂಡ ಈರು ಮೂಲೆ ನಿಂಚೊಂಜಿ ಸುತ್ತು ದೆಟ್ಟ ಬಲೆ ಎಂಕಲ ಜಾಲು ಆಪೆದಾಡಿ ಪೋಚಿ ಎಂಕಲ ಅನ್ನಾಗ್ಲ ಆಪೆದಾರಿಗ್ಲ ಆಪುಜಿ ಎನಟ ಬಾರಿ ಖುಷಿ ಅಂದ ಯಾನ್ ಪೋಪುಜಿ ಬಂಡ ಆಪೆದಲ್ಲ ನಿಮ್ನಿ ಪೋಯರ್ನೆ ನನ್ನ ಗೊತ್ತಾಂಡ ಎಂಕ್ ನಿರ್ವಿ ಅಂಚಲುಂಡ ಕೃಷ್ಣನ್ ಪಿದಾಯಿ ದಯ ಬುಡ್ನಿ ಪಿದಾಯಿ ದಯ ಪಾರ ಬುಡ್ನಿ ನಾನು ಮಲ್ಲೆ ಮಣ್ಣಿದ ಕರಟ್ಟೆ ಕೊಂಡು ಡಾತು ಬೇತ ಇಟ್ಲವ ಎಂಕ್ ನಾನು ಪೋಡ ಸಾದಿ ಉಂಡಿಗೆ ಪತ್ತು ಬರ್ಪಿನಿರ್ದು 10 ಇರ್ದು 15 ಆಗುತ್ತೆ 15 ಕೊರ್ರೆ ಒಂದೇ ಕುರ್ಚಿ ಏತು ಪಾತಿವ್ರು ಅಣ್ಣ ಏತು ಪಾತಿವ್ರು ಓ ಇದು ಬೇತಾರಿಲ್ಲ ಪಾತಿರಂದಿಲ್ಲ ಅದು ಯಾನು ಎಣ್ಣಾತಿಗೆ ಪಾತಿವ್ರು ಬೇತೆ ಇಂದ ಪಾತಿರ ಸುಖ ಅಜ್ಜತ್ತ ಇಂದ ಪಾತಿರ ಪಕ್ಕ ಬತ್ತಿಗಿಲ್ಲ ಮೆಲಾನೆ ಬಲ
ಕಾಪೊಚ್ಚಿ ಬೇಕಾಗ್ತ ಈರ್ನ ಹೈಟ್ ಉದ್ದ ತೊಂಜಿಪ್ಪಣತೆ ಉಂಡು ನಮ್ಮಳು ಅವು ಎನ್ನ ನೀನು ಸುಧಾರಿಸಿರ್ನಿ ಬಂಗ ಮಾರೆ ನಿಕ್ಕೆ 15 ಎತ್ತೊಂದು ಕಮ್ಮಿ ಅದೇ ಅಣ್ಣಾರೆ ಅಲ್ಲಿ ಜುಪ್ಪಾಡು ಎಂಚಿನಲ್ಲ ಅವಡು ಜೂಕು ದೇವಿಯರ್ ಲೆಕ್ಕ ಎಂಕಲ ಕೃಷ್ಣ ವೇಷ ಬಣ್ಣ ಮಸ್ತ್ ಓಕೆ ಯಾನ್ ಆಟ ಮತ ತೂಪೆಣ್ಣ ಆಟದ ಮಿತ್ತ ಅಪಾರವಾದ ಗೌರವ ಉಂಡು ಪ್ರೀತಿ ಉಂಡು ಭಕ್ತಿ ಉಂಡು ಕೃಷ್ಣ ದೇವಿಯರ ಮಿತ್ತ ಅಪಾರವಾದ ಪ್ರೀತಿ ಉಂಡು ಭಕ್ತಿ ಉಂಡು ಅಂಚೆ ಅದು ವೇಷ ಪಾಠ ತಿಕ್ಕನತ್ತೆ ಅವು ಎನ್ನ ಯೋಗ ನಂಗೆ ಪಣವು ಇನಿ ಬರ್ಪುಂಡು ಎಲ್ಲೇ ಹೋಗ್ಕೊಂಡು ಎಲ್ಲೇ ಆಪುಂಡು ಕೊಡ್ಲೆ ಅವ ತಾಣ ವೇಷ ಪಾಠ ತಿಕ್ಕಣತ್ತೆ ಅವು ಸಂತೋಷ ಆಯ್ತು ಈ ಬಾಲೆ ಸರಿ ಆಪುಂಡ ಬಾಲೆಗೆ ತೃಪ್ತಿ ಆಪುಂಡ ನಮ್ಮ ಚೂರು ಭಂಗ ಮತ್ತು ನಮ್ಮಲ್ಲಿ ಯುವಕಲಾಟಿಗೆದ ಬಾಲೆ ಬುದ್ಧಿ ಭ್ರಮಣದ ಬಾಲೆ ಸರಿ ಆಪುಂಡ ಆಡಂಚಿ ಸರಿ ನನ್ನ ದಾದ ಮಾತಾಡ பேருக்கன பிணையா பொண்ணு பூவம்மா சாரதை சிறுடுப்பு கிருஷ்ணகிரி சாரதை சிறுடுப்பு கிருஷ்ணகிரி ಭಾರಿ ಮರ್ಲಿದು ಗಿಂದೆ ಬೂರುಂಡು ಐಸಿರದ ರೂಪ ಭಾರಿ ಮರ್ಲಿದು ಗಿಂಡೆ ಬೂರುಂಡು ಐಸಿರದ ರೂಪ ವಾರೂಪ ಎಂಕೆ ಅಂದಾಜ ಹೊಂದಿಚಿ ಎನ್ನ ಇಲ್ಲಲೇ ಶ್ರೀಕೃಷ್ಣ ಪರಮಾತ್ಮ ದೇವಿರಿ ಓ ದೇವಾ ಯಾನ್ ಈ ತ್ರೀಟ ನಿನ್ನ ಪ್ರಾರ್ಥನೆ ಮಲ್ತಿಂದಿನಿಕ್ಕೆ ಇನ್ನು ಎನ್ನ ಇಲ್ಲ ಬಾಕಿಲಿ ಬತ್ತನ ದೇವಾ ಬಿಸಲೆ ಬಾಯಿದ ಕುಪುಲು ಕಣ್ಣದ ಬಿಸಲಿ ಬಾಯಿದ ಕುಪುಲು ಕಣ್ಣದ ನಸೆತ ಪುಳ್ಳಗೆ ಕೃಷ್ಣ ಮರ್ಲುವೆ ನಸಿತ ಪುಳ್ನಗಿ ಕೃಷ್ಣ ಮರ್ಲುವೆ ಪೊಸತ್ ಮದಿಮಲಯೇ ಪೊಸಾತ್ ಮದಿಮಲಯೇ ಬಲ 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 ಕುಸಿಟಿ ಲಿಪ್ಪುವೇನೆ ಮುಗುರು ಮಲ್ಲಿಗೆ ಅರಳಿಸೋಪಿಗೆ ಜಗಕ್ಕೂ ರಂಭಿನೆ ಜೀಯಲ ಮುಗುರು ಮಲ್ಲಿಗೆ ಅರಳಿ ಸಾಪಿಗೆ ಜಗಕ್ಕೂ ರಂಬೆನೆ ಜೀಲ ಜಗಕ್ಕೂ ರಂಬೆನೆ ಜೀಲ ಅಗಿಲ ಮೋನಡಿ ಉಲ್ಲ ಕೃಷ್ಣನ ಅಗಿಲ ಮೋನಡಿ ಉಲ್ಲ ಕೃಷ್ಣನ ಕೈ ತಡಿಗಿ ಬಲಯ ಕೈ ತಡೆಗಿ ಬಲಯ ಅಗಿಲ ಮೋನಿಡಿ ಉಲ್ಲ ಕೃಷ್ಣನ ಕೈ ತಡೆಗಿ ಬಲಯ ಮುಗುರು ಮಲ್ಲಿಗೆ ಅರಳಿಸೋಬೆಗೆ ಜಗಕುರ ಬೆನೆಯಲ ಆ
ಸೊರ ಒಂಜಿ ಒಳ ಕೇಳಲೆ ಕಾಪುನೆ ಅಂದಪ್ಪ ಒಳ ಒಂಜಿ ಕೈತಾಲ್ ಕಾಕಿ ಬಿಟ್ಟು ಕೇಳಲೆ ಕಾಪು ಈತ ಬರೋದ ಪೊಣ್ಣು ಅವಳು ಏರಾದು ಪಪ್ಪ ತಿಳಿಪು ಒಪ್ಪ ಈಟೇ ಬಿಡ್ತೀನ ಕೂಲಿನ ಒಳ ತುಲೆ ಕಾಪು ಮರ್ಲಗಟ್ಟನೆ ಜಾಗಿರ್ತೆ ಭಾರಿ ಪುರ್ಲಿಲ್ಲ ಭಾರಿ ಖುಷಿ ನಿಂಗೆ ಆವಡ ಒಂದು ಪುಣ್ಯ ಬನ್ನಿ ಸ್ವರ ಉಲ್ಪನ ಇನ್ನ ಕಿಬಿತ್ತ ಟಮಟೆ ಗೊಂಜಿ ಅವು ಯಾನ್ ದಿನಾಲು ಇರ್ನ ಪ್ರಾರ್ಥನೆ ಮಲ್ತಂತೆ ಹೈ ನೀರಿಗೆ ಏನು ಪಿರಿ ಯಾವ ಎನ್ನ ಪರಿಚಯ ಗೊತ್ತಾಂಡೆ ವೈಕುಂಠಡುಪ್ಪನಾರೆ ದ್ವಾರಕ್ಕೆ ಇದಕ್ಕೆಲ್ಲ ಗೊತ್ತು ಚೋಡು ಅರಟಕ್ಕೆ ಏನು ನೆಟ್ಟುಲ್ಲಾರೆ ಯಾನ್ ಏತ್ ಭಾಗ್ಯವಂತಿದಿ ಎನ್ನ ಇಲ್ಲಲೇ ಇರೆಂತು ಏತೆ ನನ್ನ ನೇರ್ದು ಮಿತ್ತಿ ಎಂಕ ದಾದಿ ಭಾಗ್ಯ ಬೋಡು ಎಂಕ ಯಾಪನೇ ಯಾನ್ ಆಲೋಚನೆ ಮಲ್ತಂತೆ ಯಾಪೋರೈ ಬರುಡು ಇರ್ನ ಮುಟ್ಟ ಯಾನ ಕುಲ್ಲೋಡು ಒಂದು ಅಲ್ಪನೆ ಬರ್ತದೆ ಅಂದೆ ಸಂತೋಷ ಎನ್ನ ಭಕ್ತಿಗೆ ಒಲಿಯರೆಂದ ಅಂಡೆ పేరు ఉండు ఓ పేరు ఊ పేరు పేరు కడతాను ఎక్కడ నుంచి పోతున్నా పేరు ఆ పేరు పోడే పేరు కనైతిన జన మూలే ఉండತ್ತೆ భక్తి మూల తెప్పుని పేరుడుండే ఇచ్చతే అవు పోడంచి అంటే అంక్ ఇప్పదే బాజీ ఎల్సై ఉంది ಐಗೋರಿ ಪಾತ್ರೆ ದೊಂಡ ಬಿಚ್ಚದು ಹೋಯ್ ದಾದಿ ರೇಡ್ ಪಾತ್ರೆ ಒಂದಿಲ್ಲ ನಾನು ಎನ್ನ ಸೊಗತ ಪಾತ್ರೆ ಇರ್ನ ಪೊರ್ಲುಂತು ಧ್ಯಾನ ಮುಟ್ಟಲು ಇರೇನು ದಾನೆ ಮುಟ್ಟಂದೆ ಅತೆ ಯವ್ವಾ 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 ಶಂಕಿನಿ ಎಂತುದು ಕೃಷ್ಣ ಕೃಷ್ಣ ಮುರಾರಿ ಮುಕುಂದ ಎನ್ನೊಂದು ಆಸೆ ಉಂಡು ಎಂಚಿನ ಆಸೆ ಎನ್ನರ್ದು ನಿಕ್ಕ ದಾನೆ ಹೊಡ್ಬನ್ ಊರ ಬೆನ್ನ ಬಿಡದಿ ಯಾನು ಬಾರಿ ಪರಬ್ಬೆ ಆರು ಕೇನಿ ಊರ ಬೆನ್ನ ಬಿಡದಿ ಯಾನು ಬಾರಿ ಪರಬ್ಬೆ ಆರು ಕೇನಿ ಪಾರೆ ಬರುವೆ ಇರನ ಪಿರವು ಪಾರೆ ಬರುವೆ ಇರನ ಪಿರವು ಬೇಗ ಜಾರಿಗ ಪಾರೆ ಬರುವೆ ಇರನ ಪಿರವು ಬೇಗ ಜಾರಿಗ ಊರ ಬೆರಳ ಬುಡದಿ ಜಾನಿ ಬಾರಿ ಬರವೆ ಆರಿಕೆ ನೀಯ ಪಾರೆ ಬರುವೆ ಇರನ ಪಿರವು ಜಾಗ ಜಾರಿಗ ಬೇಗ ಜಾರಿಗ ಬೇಗ ಜಾರಿಗೆ ಜಾರಗೋ ಎನ್ನೊಂದು ಆಸೆ ಉಂಡು ಕೈನೆ ಆನಕ್ಕೇನೊಲ್ಲಿ ಅದೊಂದು ಪಲ್ಲೆಕ್ಕ ಅಕ್ಕ ಎಂಚ ಅಕ್ಕ ಅವು ಯಾಪಲ ಇರ್ನ ಬಾಯಿಡ ಅಂಚಿನ ಪಾತೆರೆ ಬರ್ರೆ ಬಲ್ಲಿ ಅಮ್ಮ ಅಮ್ಮ ಮುಚ್ಚ ಅಮ್ಮ ಹೋದು ಸುಮಾರು ವರ್ಷ ಅಂಡು ಆರತ್ತು ದಾದ ಬೋಡು ಪೊಣ್ಣ ನಿಕ್ಕಿ ಹಂಚಕೇನು ಇತೀರಿ ಯಾನು ಏರೆಂದು ಪಾತಿಯನ್ನಿ ಏರಂದು ಹೆಂಗ್ ಗೊತ್ತಾಯ್ತ ಅವೇ ಶ್ರೀಕೃಷ್ಣ ಪರಮಾತ್ಮ ಪೂರ ಗೊತ್ತಪ್ಪುಂಡಿಗೆ ಮುಂದಾನ ವಿಷಯ ಎನ್ನಿಲ್ಲದ ತೆರೀಜಿ ದಾದನ ದಾದಲ ಅವಡು ಮುಲ್ಪ ಪೆರ್ನೆ ಎಂದು ಪಂಡಿದೋರಿ ಉಲ್ಲೆ ಗೊತ್ತುಂಡು ಇದಕ್ಕೆ ಅರ್ನ ಬೊಡೆದಿ ಯಾನು ನಾನೊಂದು ಆಯ್ತು ಇನ್ನು ಸಾದಿ ಅಲ್ಪ ಯಾನ್ ಬರ್ಪೆ ಹತ್ತು ಇರು ಇತ್ತು ಪೋರ ಬಲ್ಲಿ ಇರು ಒರಿಯ ಪೋಪುಲ್ಲ ಹತ್ತು ಇರು ನೋಟಿ ಯಾನ್ಲೆ ಬರಿಯರ್ನೆ ಉಲ್ಲೆ ಸರಿ ಅಂಚತ್ತು ಆರು ಪೆರ್ನೆಂದು ಪಂಡದು ಉಲ್ಲೆರತ್ತೆ ಆರು ಇತ್ತ ದಾರ ಉಲ್ಲಾಸ ಇಜ್ಜೇರು ಆರೆ ಎಂಕ್ ಬೊಡ್ಚಿಂದ ಆತಂದ್ರೆ ಎಂಕ್ ಇತ್ತ ಇರೇನ್ ತುಯಿ ಬಕ್ಕ ಏರ್ಲಾವು ಇರ್ಲಾವು ಅರ್ನೊಟ್ಟಿಗೆ ಆ ಜೀವನ ಮಲ್ಪುಜಿಂದು ಉಲ್ಲೆ ದಾನ ಅನ್ಪರ್ ಯಾನ್ ಪನ್ಪುಣಿದಾಲ ಹಿರಿಗ ಅಲ್ಪ ಏತ್ತೆಲ್ಲ ಜಾಗುಂಡತ್ತೆ ದ್ವಾರ ಕೇಡಿ ಯಾನೊಂಜಿ ಮೂಲೆಟ್ ಕುಲ್ವೆ ಮಲ್ಲೇಜ್ ಒಂಜಿ ಪೊಣ್ಣನ ಮನಸ್ಸಿಂಚ ಒಂದು ಗೊತ್ತಿತ್ತು ಅಲ್ಲಿ ಹಿರೇ ಗೊತ್ತಾಂಡಿ ಮುಟ್ಟೋಚಿ ಮುಟ್ಟೋಚಮ್ಮ ಪೊಣ್ಣೆ ಅಂದು ಮುಟ್ಟೋಚಿ ದಾದನ ಮುಟ್ಟ ದಾದನ ಸ್ಪರ್ಶ ಒಂದು ವೇತನೆ ಉಂಟು ದಾದನ ಸ್ಪರ್ಶ ಎನ್ನ ಭಕ್ತಿದ ಸ್ಪರ್ಶ ಭಕ್ತಿ ಸ್ಪರ್ಶ ಅತಿ ದಾದನ ಅಂಜೋಲು ಮುಟ್ಲೆ ದಾದ ಖುಷಿ ಆವಡ ನಿಕ್ಕಿ ಮನಸ್ಸುಂಡು ಇಂಕ ಮನಸ್ಸಿದ್ದಿಡ್ಲ ಮನಸ್ಸುಂಡು
ಒಂಜಿ ಮನಸ್ಸಿಡ್ ವರನ್ನೆ ಕೊನ್ಲಿ ಅಂಚ ಅಂಡ ಮಲ್ಪರೆ ಬಲ್ಲಿ ತಪ್ಪು ಪೋಯಿ ನಮ್ಮ ಪೊರ್ತು ಮಲ್ಪನ ಬರ್ಚಿ ಪೊರ್ತು ತಾಣ್ಲೆಂಗೆ ಬೇಜಾರಿಜಿ ಇನ್ನು ಮಲ್ಪರೆ ತಪ್ಪು ನಮ್ಮ ಉಯ್ಕಿ ಮಲ್ಪರೆ ಬಲ್ಲಿ ಮಲ್ಲಿ ಅಂದ ಹಣ ಎಂಕ ಮೂಲ ಉಪ್ಪೆರ್ಲ ಬಲ್ಲಿ ಮಿತ್ರದ್ರೋಹ ಅಂದ ಆಂಡಲ ನಿನ್ನ ಮನಸ್ಸಿಗೆ ಹಿತ್ತ ಒಂದು ತೋಜಿಂದ ಓ ಮಲ್ಲೆಚ್ಚಿ ಓ ಈಗ ಐತರೆ ಪೇಜಿ ಮಲ್ಲೆಚ್ಚಿ ಪೋಂಡಪಾಡ್ ಪುರ್ಲದ ಪುಣ್ಣು ತಿಕ್ಕಾಲು ಎಂಚಿನು ಪೋಂಡಪಾಡ್ ಜೀವನ ಪೋಂಡಪಾಡ್ ಹಿರಿಯ ದಾಲ ಬೋಡ್ತೀನಿ ಎಂಡೆ ಕೇನ್ಲಿ ಒಂದು ಮಾತ ಒಂತೆ ಎನ್ನನಿ నేను మారతానులే ఇదే కొరపాను ఓ కొరియర్ జాక్లీ పేరా ఇజ్జి అవు ಒಂತ ಲೆಕ್ಕದ ಸಂತೋಷ ಈ ನಿಕ್ಕ ಮನಸ್ಸುಂಡು ನಿಂಗೆ ಸಮಾಧಾನ ಉಂಡು ಇರು ಒಪ್ಪ್ಯಾರಾ ಓ ದೇವಾ ನನ್ನ ಭಕ್ತಿಗೆ ಮೆಚ್ಚಾರತೆ ಯಾವಿರ್ನ ಕಾರ್ ಅವಲೆಂಡು ಇರ್ನ ಕಾರ್ ಏತು ಮಲ್ಲತೆ ಅವು ನಮ್ಮ ತುನ್ನಗಲ ಗೊತ್ತಾವನು ಇಜ್ಜ ಪಡಂಜಿ ಆವಡು ಪಡ ಪಾದ ನಿಜವಾದ ಮಾತಿರ್ಲ ಇರ್ನ ಪಾದನ ಮುಟ್ರೆ ಯೋಚನೆ ಮಲ್ಪೇರಿ ಇರ್ನ ಪಾದಲ ಅಂಚನೆ ಉಂಡಿ ಓ ದೇವಾ ಆವಡಿ ಪಾದ ತೂದಿನಿ ಕಾತು ಖುಷಿ ಆನಂದ ನನಗ ಏನಂತುದಿಕ್ಕೇತು ಖುಷಿ ಅವು ಎನ್ನ ಯೋಗ ನಿನ್ನ ಭಾಗ್ಯ ನಮ್ಮ ಒಟ್ಟಿಗೆ ಆತ ಆಂಡ ವಿಷಯ ತಪ್ಪುಂದಂಡ ನೀನು ಪೊಣ್ಣಗ ಮನಸ್ಸಿತ್ತಂದಂಡ ಎನ್ನ ಒಪ್ಪಿಗೆ ಅಂಡ ಖಂಡಿತವಾದನ ಅಂಚಾದು ಪುನಃ ಪೋಯತೆ ನಿನ್ನ ಖಂಡನೆಗೆ ಗೊತ್ತಾಣಲ ಬೇಜಾರಿಜ್ಜಿ ಹೆಂಗ್ ಬೇಜಾರುಂಡ ನಮ್ಮೈತೆ ಪೋಡತಿ ಒಂದು ಇದು ವೈಟ್ ಬೋಪನಿಂದ ಹಾ ಬಲ್ಲಕಿರ್ನ ಗರುಡ ಪಕ್ಷಿ ನೋಲ್ಪಂತಾರೆ ಗರುಡೆ ಮಾತ್ರ ಪಕ್ಷಿ ಅಲ್ಪ ಅಲ್ಪ ತಿರ್ಗೊಂಡು ಹತ್ತೆ ಇರ್ನ ಒಂದು ಬೋಪನ ಕನೈಚಾರ ಉಂಡು ಉಂಟದೆ ಅಲ್ಪ ಉಂಟದೆ ನಮ್ಮ ಅಡಿಗೆ ಹೋದ್ ಮಿತ ಅವಂದೇ ಪೋಯತಾ పేరు కనెత్తారా అవును ఇద్దరు పేరు ఖాళీ అవుతుంది ఇత పేరు కనేరు ఎంకులు పోపని ఆడ బాత ఎదుగుండా పూర సమయ్యి అయాన్ల నమ్మలే కూడా బతుకు ఎత్తా పేరు పోపున్నా పేరు పోయింది ఎక్కడ ఆయన కుళ్ళేరా పంతే పేరు జంతే అవ అన్నట మనకి అన్న గుర్తింపు ಕಿಸದೆ ಬತ್ತೇರಾ ಬತ್ತೇರಿ ಪೇರು ಕೊರಿಯರ ಪೇರು ಯಾನ್ ಪೇರು ಕನಾರ ಉಳಾಯಿ ಪಾಯನ ಪಾ ಓದಿ ಬರ್ಪಿ ಯಾನ್ ಉಳಾಯಿ ಪೋಯಿ ಕುಡ್ಲೆ ಅತ್ತಿಗೆಮ್ಮ ಬತ್ತೇರು ಪೇರು ಯಾನ್ ಕೊಡ್ದಾರ ಪೈ ಕುಳ್ಳಲ್ ಬಂಡಿ ಯಾನ್ ಬುಕ್ಕ ಒಂಜಿ ಚೊಮ್ಮುನು ದೆಕ್ಕಾರ ಅಂದು ಕೊನೆ ಇತ ನಿಕ್ಕ ಪೇರು ಕೊರ್ಜೆರ ಓಡೆ ಕೊರ್ಪುನಿ ಊಡೆ ಬತ್ತಿ ಕುಡ್ಲೆ ಅತ್ತಿಗೆಮ್ಮ ಆರ್ಲ ಸುಮಾರು ಪಾತೇರು ನಿತ್ತೇರು ಕೃಷ್ಣದೇವರು ಅನ್ಪಿನಿ ಈ ಕೃಷ್ಣ ಬಸ್ತೆ ಏರು ನಿನ್ನ ಸಿದ್ದಮ್ಮೆ ಕೃಷ್ಣ ಭಕ್ತೆ ಆ ಎಂಚಿನ ಎಂಕವಳು ನೀವು ಒಟ್ಟಾರೆ ಬಾತು ನೀರು ತೋಡ್ದು ಚೊಂಬು ದೇಕೋದಿತ್ತೇನ ಪಾರಿ ಬತ್ತೆ ಓ ಇಂಚಿನ ಆಂಡು ತುಕ್ಕ ಒಲ್ಲ ದೇಬೇರು ಬೊಬ್ಬೆ ತಂದುಲ್ಲೇರ ಪಾಪ ಬಾಜೆಲಾದಿತ್ತು ನಾನು ಬತ್ತದು ಆನ್ ಇಂಚ ಅವಳು ಪಾತ್ರದಿದ್ದೆ ಪೇರಿಜ್ಜಿ ಮೂಳು ಬತ್ತದು ಪೇರು ಚೆಲ್ಲದು ಎಂಚ ಬಣ್ಣಂಗ ಕೃಷ್ಣದೇವರು ಪಾತ್ರದಂದು ಅತ್ತಿಗೆ ಮಾಡ ಪೋಯಿ ಬಂದರೆ ಪೋಯಿನ್ನಿ ಏರ್ನೊಟ್ಟಿಗೂ ಅತ್ತಿಗೆ ಅಮ್ಮಲ್ಲ ಕೃಷ್ಣದೇವರ್ಲ ಅಗಲೈತೆ ಎಂದಂದಾಜಿ ಕೃಷ್ಣದೇವರೇ ಸಾದಿ ಗೊತ್ತಿಜ್ಜಿ ಅತ್ತಿಗೆ ಅಮ್ಮಲ್ಲೇ ತೊಂದು ಬುರ್ದ್ವಾರ ಪೇರ ತೋಜುಂಡು ಮಾರ್ಗೋದಾಡೆ ಉಂಟ ಇದನೆ ಬೈಜಬಕ ಇಬ್ಬಿ ಏನಡ ಪಾತೆರ್ ನನ್ನ ಜಿರ್ ಪೋಯಿನ್ನಿ ಅಂದ ಫೋನಿಗೆ ಇಂಚ ಪತ್ತೊಂದಿತ್ತೀರು ಫೋನ್ ಇಂಚ ಕೈ ಪತ್ತೊಂದು ಇಂಚ ಪತ್ತೊಂದು ಪೋಯಿನ್ನಿ ಏರು ಕೃಷ್ಣದೇವರು ಓ ದೇವರೇ ಎನ್ನ ಬುಡೆ ತಿನ್ಕೊನೆ ಅಪ್ಪ ಏಸದ ಎನ್ನ ಬುಡೆ ತಿನ್ಕೊನೆ ಎಂಬಿಎ ಬಸಪ್ಪ 10 ಸಾವಿರ ಬುಡೆ ತಿಬೋಯ್ ಜೈ ಓ ದೇವರೇ ಯಾ ನಾಯನ ಬಸವೇ ನಿನ್ನೆ ಅಯ್ಯ ಪನ್ಲ ಬೋರಿ ಮಾರೆ ಬಸವೇ ತುಂಬಿ ಮಾರೆ ಎನ್ನ ಬುಡೆ ತಿನ್ನಿ ತುಂಬಿನ ತಿಂಚ ಪತ್ತ ಪೋಯಿ ತುಂಬಿ ನನ್ನ ಬಟ್ಟಿನ ಮಾಡ್ದು ತುಂಬಿ ಅಂದತ್ತ ಮಾರೆ ಅಕಲ್ ದೂರ ಪೋಯಿನಿಗೆ ಅಕಲ್ ಓಡೆ ಎನ್ನ ಮಾಡಿ ಬೋತು ನಿಂಗೆ ಎಂಕ ಈ ಏಟಕ್ಕೆ ಹೆಣ್ಣು ಮಾರೆ ಮಲ್ಲೆ ಜಾಂಡಲ್ಲ ಬಿರ ಕೃಷ್ಣದೇವರು ಬರುವೇರ ಬಕ ಈ ವೇಷದ ಇಲ್ಲ ಬಕವನ ಈರ್ ಬಣ್ಣ ಭಾರಿ ಅಡ್ಡ ಈಸಾಯ ನೂದೇಕು ನೂದು ಅಂದಪ್ಪ ಐಕ್ ಬಂದ್ಪುಣಿ ಅತಿ ಏಸದ ಎಂದತ್ತಿ ಆಯ ಎಂಚಂಚ ಓಲೋಲು ಊರುಡು ಪಾಡರ್ಲೆಕ್ಕ ತಿರ್ಗೊಂದಿತ್ತು ನಾನು ಎಂಚ ಏಸ ಮಲ್ತ ತಿರ್ಗೊಂದಿತ್ತು ನಾನು ಇಲ್ಲು ಪೊಗ್ಗಾಯತ ತಪ್ಪತ್ತ ಪೊಕ್ಕೊಂಜಿ ಸೇ ಗೊತ್ತುಂಡಿ ಯಾನ ಇಂದೊಂಜಿ ಪೋಡಂದು ಕಾತೊಂದಿತ್ತೆ ಕೃಷ್ಣ ಏಸ ಮಲ್ಪದ ಇಂದೇನೊಂಜಿ ಲಗಾಡಿ ಪತ್ತನ ಬುಕ್ಕ ರಾವಣನ ಏಸ ಮಲ್ಪದ ಅಲ್ಲೆಲ್ಲ ಕೊನಪ್ಪವನ ಈ ಸೇಡೆ ಇತ್ತೆ
ರಾವಣೆ ಕೊಡ್ತಿದ್ದೀನಿ ಅಂಚನೆ ಕೊನ ಪನ್ನೋಡು ಇತ್ತೆ ದುಂಬಿಯ ಸುರು ತೆಟ್ಟೆ ಅಲೆನೆ ಕೊನೊಯ್ ಕೃಷ್ಣದೇವರು ರಾವಣ ನಡೆ ಹೋಯ್ನ ರಾವಣ ನಡೆ ಓ ರಾವಣ ಇಟ್ಟು ಮಾರೆ ಕೃಷ್ಣ ಹೋಯ್ತಿ ಕೂಡ ಅನ್ಪೇಂಕ ಕತೆ ಮಾತ ಗೊತ್ತುಂಡು ಕೃಷ್ಣನ ಕತೆ ಗೊತ್ತುಂಡು ರಾವಣನ ಗೊತ್ತು ರಾವಣನ ಕತೆ ಅತ್ತಿ ಈ ಉಂತೋನು ಮುಲ್ಪ ಉಂತೋನು ಯಾನ್ ಎನ್ನಾತಿಗೆ ಮಂಡೆ ಚೋಡು ಪಾತಿಯನ್ನೆ ಬಾಗಂತೇನೆ ಇತ್ತೆ ಎನ್ನ ಒಂಜಿ ಆಯೆ ಎಂಚಿನ ಏಸದ ಎಲ್ಲ ಆವಾಡಿ ಆಯ್ ಒಂಜಿಗಳಿಗೆ ಎನ್ನ ಇಲ್ಲಡೆ ಬತ್ತದಿನ್ನು ಬುಡಿತೀನಿ ಕುಣೆ ಆತ ಆಂಡಲ ಬುಡಿದಿನ್ ಲೆತೊಂಪೊನಗೆ ಒಂಜಿ ಮುಚ್ಚಿನ ಕಣ್ಣನ್ನು ಬುಳಪ್ಪಾದ ಪೋಯಿ ನೆಟ್ಟು ನಮ್ಮ ದಾದ ತೆರಿಯೋ ನೋಡು ನಮ್ಮ ನನೋರಿಯಾಗ ಬೂನೋಡ್ ಹಾಕ್ಯಾರ ತೂನಾಗ ದೇಬೇರ್ ನಂಕ ಸಬ್ಬಲ್ಡ್ ಹಾಕ ಬೇರೆ ಬಂದ್ಪುಣ ನಿಗಂಟಾಂಡು ಅದೇ ನನ್ನ ಎಂಕಿ ಆಳು ಪೋಯಿನಾಳು ಪೋವಾಡು ನನ್ನ ಎಂಚಿನ ನಂಬಿಯ ಮಾತ್ರ ಅತ್ತ ಏನ ಐಡನೆ ಪಾತೆ ಬಾಲೆ ಇತ್ತೆ ನಿನ್ನ ಅತ್ತಿಗೆ ಓಡೆ ಪೋಯಲ್ ನೀ ಎಂಕ ಗೊತ್ತುಜ್ಜಿ ಅಂದ ಆಯನ ಒಟ್ಟಿಗೆ ಪೋಯಲು ದೇವೇರ್ನ ಜಾಗಿಗೆ ಪೋದಿಪ್ಪಾಳು ಪೋವಾಡು ಪೋಯ್ನಿಂದ 2 ದಿನ ಕರಿನಾಗ ಒಂಜ ಆಲೆ ಆಯ ಏಸದೆತ್ತಿ ಬೆಟ್ಟಿಗೆಲ್ಲ ಕೊಂದಿಡೆ ಬರುವಾಳು ಇಚ್ಚಿನಾಂಡ ಆಯನೆ ಕೊಣತದ ಮುಲ್ಪ ಬುಡ್ದು ಪೋವೆಂಬಲ್ ನಾನೇ ಬರ ಗೊತ್ತಾನಾಗ ಓಳುದ್ದಿಲ್ಲ ಒಂಜಿ ನಾಟಕದಲ್ಲಿ ಪಾನ್ಲಾಕಲ್ 2 ಜನ ಒಟ್ಟು ಗುತ್ತಿಕ್ಕು ಇರ್ತಿಕ್ಕು ನಾನು ಅಕ್ಲಿಗೆ ಪೊರ್ಲು 2 ಪೊಡ ಸೇರ ಉಂಡಿಯಾನು ಸಯ್ಯಾಡು ದೇಬೇರತ್ತಂಬೆ ಆಯ ಏಸ ಪಾಡ್ದು ಬರ್ತೇನೆ ಇಬ್ಬು ಏಸ ಗೊತ್ತೇ ಮಗ ಸುರೂಕು ಏನನ್ನು ಮಣ್ಣಿ ಪೋಡು ಈ ಅಂಚಪುರ ಪಾತ್ರಲ್ಲಿ ಅಂಚತ್ತೆ ಯಾನೆ ನೀ ನನ್ನ ದಾತನ ಒಂಜ ಏಸದ ಕೈಟಿ ಈಸ ಕೊರ್ದು ಕೆರ್ಕ ಅಂದ್ ನಿಂಗೆ ಅಂಟ್ ಮಲ್ತದ ಇತ್ತೆ ಯಾರೇ ನಿಕ್ಕೆ ವೀಸಾ ಬರ್ಪಿನಿ ವೀಸ ಎಂಚಿನಕ್ಕೆ ಓಡಿ ನಿನ್ನ ಅಮ್ಮಡಿ ಪೋಯರುಂಡು ವೀಸಾ ಅದು ಸೈಪುಂಡ ಎಂಕ್ಲ ಗೊತ್ತಿದ್ದಿ ಅಂಡ ಕೊರ್ಕ ಅಂಜಿ ತೂವೊಡು ಇತ್ತೆ ಸೈಪಣ್ಣ ಎಂಚಿನಂತ ತೂಕ ಅಂದ ಅಂಡ ಅವು ಆಗಿ ಬುಡ್ಚ ಆ ವಿಷಯ ನಾಡಿಗೆ ಬುಡ್ಲ ಬುಡ್ಕ ಈಸನ್ ಬುಡ್ಕ ಈ ಎನ್ನ ಮೆಗ್ಗಿ ಎತ್ತಿ ಇನ್ನಿಡ್ದು ಬುಕ್ಕ ಎನ್ನೊಂಜಿ ಮಗ ಲೆಕ್ಕ ಯಾನ ನಿನ್ನ ಫಲ ಎತ್ತಿ ನಿನ್ನ ಅಮ್ಮೇರ್ನ ಜಾಗಡುಂತದ್ದು ನಿನ್ನ ಯಾನ ಸಾಂಕ್ವೆ ಮಗ ಎಂಕ ಪಂತೆರು ಅಣ್ಣೆ ಪಂಡ ಅಮ್ಮೇರ್ ಲೆಕ್ಕ ಅತ್ತಿಗೆ ಅಮ್ಮ ಬಂಡ ಅಪ್ಪೆ ಲೆಕ್ಕ ಆಲ್ನ ವಿಷಯ ಬುಡ್ಕ ಇತ್ತೆ ನನೊಂಜಿ ವಿಷಯಕ್ಕೇನು ಮಗ ಐಟ್ಲ ಜೋಕುಳು ಬಂಡ ದೇವೇರಿಗೆ ಐಟು ಬುದ್ಧಿ ಚೂರು ಕಮ್ಮಿತ್ತಿನ ಜೋಕುಳು ಮಂಡ ಎಂಚ ನಮ್ಮ ತೂವೋಡು ದೇವೇರೆಡ್ದುಲೋ ಮಿತ್ತ ಮಟ್ಟೋಡು ನಮ್ಮ ಮಕ್ಳೇನು ಇದಾಕಲ್ನ ಪೂಜೆ ಮಲ್ತಾಕ್ಲಿನ ಆತ ಪೊರ್ಲು ತೂವೋಡ್ತೀನಿ ಅಂಡ ಇನಿ ಮುಟ್ಟ ಯಾನು ಒಡೆ ಮುಟ್ಟ ಬಂಡೆನ್ನ ಬಡವೆಟ್ಟಲ್ ದೆಕ್ಕಾಯೆ ಕುರೆತ್ತ ಕುಂಟುನು ನಿನ್ನ ಕೈಟ ಅರ್ಧಾಯೆ ನಿಂಡ ಮಲ್ಪೆರ ಬಲ್ಲೆ ಅಂದ ಬೇಲೆ ಮಾತ ಮಲ್ಪಾಯೆ ನಿಕ್ಕು ಸೇರೋಡಾಯ್ನ ಈ ಜಾಗಡುಂತೊಂದು ನಿನ್ನನೇ ನಾಯಿನ ಬೆನ್ಪೈಲಕ್ಕೆ ಅನ್ ಬೆನ್ಪ ಹೊಂದಿತ್ತೆ ನಮ್ಮ ಇಲ್ಲ ನಮ್ಮ ಬೆನೋಲಿಗೆ ಐತ ಪ್ರತಿಫಲವಾದ ಎಂಕಿ ಇನಿಕ್ಕಾನಗ ಸರಿಯಾಯಿನ ಪಾಟು ನಿನ್ನ ಬುಡಿದ್ದಿ ಕಲ್ಪದು ಪೋಯಲ್ ಮಗ ಅಂದ ನಮ್ಮ ಪ್ರಪಂಚೋಡ ಪಕಂಡ ದಾದೇನು ತಿರಿಯೋಡು ನಮ್ಮ ಕುಡೋರೆಗೆ ಅನ್ಯಾಯ ಮಲ್ಪೇರ ತುಯ್ಯಂದಾಂಡ ನನಂಜಿ ಕೊಟ್ಟಿಟ್ಟು ದೇವೇರು ನಂಗೆ ಸರಿಯಾಯಿನ ಶಿಕ್ಷೆ ಕೊರ್ಪೇರು ಪನ್ಪುನವ ಇನ್ನು ಎಂಕ್ ಗೊತ್ತಾಂಡೆ ಬಾಲೆ ನನ್ನ ಈಲ ಯಾಲ್ನ ರಡೇ ಜನ ಇಪ್ಪುನು ಈ ಜಾಗ ನಿಂದ ನಾವು ನಿಕ್ಕೆ ಅಂಡಿ ಎಂಕದ ಆಳ ಬೋಡ್ಚಿ ಯಾನೊಂಜಿ ಪಾತರ ಅಣ್ಣ ಯಾನೊಂಜಿ ನರಮಾನ್ಯ ಲೆಕ್ಕ ಒಳ್ಪಳಪೋದು ಬೆಂದಿದೆ ರಡ್ಡು ಪುರ್ತು ನುಪ್ಪು ನಿಕ್ಕಿ ಯಾನು ಕೊರ್ಪೆ ಮಗ ಅಣ್ಣ ನಮ್ಕ್ ಕೃಷ್ಣ ದೇವೇರ್ನ ಏಸ ಪಾಡ್ನಾರ್ ಮೋಸ ಮಲ್ ತಿಪ್ಪೇರು ಅಂಡ ಕೃಷ್ಣ ದೇವೇರು ಏಪಲ್ಲ ಮೋಸ ಮಲ್ಪೇರು ನಮ್ಕ್ ಓಳು ಎಂಚಿನ ಪೋಂಡಲ್ಲ ನಾನು ಆಯ್ತ 10 ಪಟ್ಟು ದೇವೇರು ಕೊರುವೇರು ನಮ್ಮ ಏಪಲ್ದ ಲೆಕ್ಕನೆ ಭಜನೆ ಆಲ್ದೊಂದು ಖುಷಿ ಟೇಪು ಕಣ್ಣ ಈ ಬೇಜಾರ್ದಿತ್ತನೆ ಅಂಕಲ ಬೇಜಾರತ್ತ ಈ ಕೃಷ್ಣ ದೇವೇರಿನ ಭಜನೆ ಆಲ್ಪನಾಗ ದೇವೇರ್ನ ಮರ್ಲು ಎಂದು ಪಣೊಂದಿತ್ತೆ ಅಂಡ ದೇವೇರಿನ ಭಕ್ತಿಡು ಭಜನೆ ಮಲ್ತುದು ಅಂಡ ಎನ್ನ ಜೀವನ ಇಂಚಿತ್ತಿನ ಪರಿಸ್ಥಿತಿ ಬತ್ತದು ಅಂದು ಸುರೂಕು ನಮ್ಮ ಎಂಜಿನ ಆಲ್ಪೋಡು ಕದ್ರಿಗೆ ಬೋದು ಕಲಸ ಮೀದು ಬರೋಡು ನನ್ನ ಎಂಚಿನತ್ತಲ್ಲ ಎಲ್ಲೆಡ್ದು ಬುಕ್ಕ ಪಸತ್ತೆ कृष्णाय वासुदेवाय देवकी नंदनाय च नंदगोपकुमाराय गोविंदाय नमो नमः। मंगलम जय मंगलम शुभ मंगलो नित्य मंगलो शुभ मंगलो नित्य मंगलो धर्यजुळु ಸ್ಥಿರವಾಗಿ ನೆಲದೀಪ ಶ್ರೀ ಸುಬ್ರಹ್ಮಣ್ಯಗೆ ಶರಣಾಗತ ಶೀತಳ ಪರಿಪಾಲಕ ದುರಿತ ನಿವಾರಕ ಭವಗರಿಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಶ್ರೀ ಭ್ರಮರಾಂಬಿಗೆ ಮಹಾ
ಗಣಪಗೆ ಮಂಜುನಾಥಗೆ ಮಂಗಲಮೋ ಮಂಗಲೋ ಶುಭ ಮಂಗಲೋ ಯಕ್ಷತೆಲಿಕೆ